ತುಲೆ ಒಂಜಿ ಸ್ಪೂನು ಶುಗರ್ ಕೈಕಿಂಚ ತಟ್ಟಡು ಪಾಡ್ದು ತುಲೆ ಇಂಚ ರಬ್ ಮನ್ಪೊಡು ಮರದ ನಾಲೆಜ್ ಪತ್ತೊಂದು ಬರ್ಪೇರು ಕೆಲದ ಆಕಲು ಮೆಸೇಜ್ ಪಾಡೋರು ಐದಕ್ಕ ಕಂಪ್ಲೀಟ್ ತುಲೆ ಅಕಲನ ಟೈಮ್ ವೇಸ್ಟ್ ಈ ಮೇಟಿ ಎನ್ನಲ ತುಲೆ ಎನ್ನೊಂಜಿ ಕ್ಲೈಂಟ್ ನೊಂಜಿ ಬ್ಯೂಟಿಫುಲ್ ಆಯ್ನೊಂಜಿ ಫೀಡ್ಬ್ಯಾಕ್ ಉಂಡು ತುಲೆ ಇಂಚ ಪುರ ಬನ್ನಗೆ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಬಲ್ಕನ ಮುಲ್ಪ ಒಂಜಿ ಥರ್ಡ್ ಐ ಚಕ್ರ ಓಪನ್ ಆಪುಂಡು ಥರ್ಡ್ ಐ ಚಕ್ರ ಓಪನ್ ಆಡ ನೆಟ್ ಡಿಸ್ಪ್ಲೇ ಇಡ್ಲ ಜಲಸೆ ಒಂದು ಉಪ್ಪುಂಡು ಆ ಜಲಸಿದ ಪರಿಣಾಮನೇ ಮುಲ್ಪ ಒಂಜಿ ಕರ್ಪೂರ ಪಾಡ್ಲೆ ದೇಸಿ ಗೀ ಕೊನೊಲೆ ಒಂಜಿ ತುಪ್ಪದ ಪ್ಯಾಕೆಟ್ ಕೊನೊಲೆ ಹನುಮಾನ್ ಪ್ಯಾನ್ ಒಂಜಿ ಸಮಯ ಸಾಧಕ ಟೈಟಲ್ ಒಂಜಿ ಅನ್ನೊಂಜಿ ಸಬ್ಸ್ಕ್ರೈಬರ್ ಇತ್ತಲು ಅಲೆಗೆ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ ಯೂನಿಯನ್ಸ್ ಪಂಡದಾದ ದಾಲ ನೆತ್ತ ಪೂರ್ವ ವಿಷಯ ಗೊತ್ತಿಜಿ ಎಜುಕೇಟೆಡ್ ಲೇಡಿ ಯಾರು ಮ್ಯಾರೇಜ್ ಆತನು ಸೊ ಅಲ್ಲಿ ಫಸ್ಟ್ ಎನ್ನ ಒಂದೇಟು ಬಾ ಹೇ ಗಾಯ್ಸ್ ನಮಸ್ತೆ ಮಾತೆ ಇಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನೇನು ಕೊಂಚ ಶೀತಕ್ಕ ಬೈದಿರು ಅಂಚ ಆತೊಂಜಿ ಮೂಡಿಜ್ಜಿ ಪಣ ಶೀತ ಮೈಗ್ರೇನ್ ಉಂಡು ಒಂತೆ ಅಮಾಲು ಪುಣು ನಿದ್ರೆ ಬತ್ತಿಲಕ ಒಂದುಂಡು ಅವು ಹೆಂಗೆ ಕಂಚೆನೆ ವರ್ಷಗೊಂಜಿ ಶೀತ ಜ್ವರ ಬನ್ನ ಒಂಚೂರು ಲೈಟ್ ಡೇ ಒಂತೆ ತರೆ ಕೂತೊಂದುಂಡು ಬಕ್ಕ ಒಂತೆ ನಿದ್ರೆ ಬತ್ತಿಲಕ ಒಂದು ನಾಂಡಲ ಯಾನೊಂಜಿ ಪಂದಿತ್ತೆತ ಫ್ರೈಡೇ ಏಪಲ ಎನ್ನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಉಪ್ಪುಂಡೆತ ಸೊ ನಮ್ಮ ಒಂಜಿ ಒರಿಯಾಗ ಪ್ರಾಮಿಸ್ ಮಂತಿ ಬಕ್ಕ ಅವು ಆನಿ ಮನ್ಪೊಡೆ ದಯಪಂಡ ಏತು ಹುಷಾರಿಜ್ಜಿ ನಾನಲೆ ಅನ್ ಕುಲ್ದೇನೆ ಒಂತೆ ನಿದ್ರೆ ಬತ್ತಿಲಕ ಅವನು ನಿಕ್ಲು ಇನಿ ಶಾರ್ಟ್ಸ್ ಇಡ್ಲ ತೂದುಪರ ಅವು ಎನ್ನ ಓಲ್ಡ್ ವಿಡಿಯೋ ಎಂಕ್ಲು ಎನ್ನ ಜೋಕುಲು ಎನ್ನ ಕಣ್ಣನಿಪುರ ಪೋತಿನ ಪಣಮೂರು ಬೀಚಿದ ಸೊ ಕಾಲಿ ದಯಾಗ ಬಿಡ್ಪಿನ ಪಣ್ಣದು ದುಮ್ಮದ ಓಲ್ಡ್ ಒಂಜಿ ಶಾರ್ಟ್ಸ್ ಪಾಡಿಯಾನು ಕೋಡೆ ಒಂಜಿ ತರೆಕ್ಲ ಮೀದಿತ್ತ ಅಂಚ ತರೆಕ್ ಸರಿ ನೀರ್ಲ ಒಯ್ತುದುನು ಅಂಚೆನೆ ಅನ್ಬೇಕು ಒಂತೆ ಹುಷಾರಾಯಿ ಪೆಟ್ಟಿಗೆ ಒಂತೆ ಲಾಗ್ ಹಾಕುವೆ ಇನಿ ಒಂಚೂರು ಅಮಾಲುಂಡು ಆಂಡಲ ಯಾನು ಕೊಲ್ದೇನು ದಯಪಂಡ ಇನಿ ಫುಲ್ ಮೂನ್ ಲತ ಅಂಚ ಫುಲ್ ಮೂನ್ದ ರಿಚುವಲ್ ಪಂದು ಕೊರೊಂದುಲ್ಲೇನು ಬಕ್ಕ ನಿಕ್ಲಿಗೆ ಒಂದು ಇಂಚಿನಪ್ಪ ವಾಸ್ತುಲ ಪಂದು ಕೊರೊಂದುಲ್ಲೇನು ಕೆಲದಕ್ಲಿ ಪೂರ ಮಸ್ತ್ ಪಂಡ ಸಾಲದ ಪೂರ ಪ್ರಾಬ್ಲಮ್ ಉಂಡತ ಐತಲ ಪಂದು ಕೊರೊಂದುಲ್ಲೇನು ಅಂಚ ಸೊ ಫಸ್ಟ್ ಒಂಜಿ ಅನ್ನ ಬ್ರೇಸ್ಲೆಟ್ದ ಮ್ಯಾಟ್ರದ ಬಗ್ಗೆ ಒಂಜಿ ಫಸ್ಟ್ ಒಂಜಿ ಇಂಪಾರ್ಟೆಂಟ್ ಒಂಜಿ ವಿಷಯ ಪನ್ಪೆ ದಾದಂದು ಪನ್ನಗ ತುಲೆ ಎತೋ ಜನಕ್ಕೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಬಗ್ಗೆ ನಾಲೆಜ್ ಇಪ್ಪುಜಿ ತುಲೆ ಉಂದೆತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಬಗ್ಗೆ ನಾಲೆಜ್ ಇಪ್ಪುಜಿ ಫಸ್ಟ್ ಅನ್ನಕ್ಲೆ ನಾಲೆಜ್ ಇಜ್ಜಂದಿನಕ್ಲೆ ಪನ್ಪಿನಿ ನಿಕುಲು ಎಂಕ್ ವಾಟ್ಸಪ್ಡ್ ಮೆಸೇಜ್ ಮನ್ಪುನೆಡು ದುಂಬು ಫಸ್ಟ್ ಪ್ಲೀಸ್ ದಯಮಂತದೊಂಜಿ ಯೂಟ್ಯೂಬ್ಡ್ ಸರ್ಚ್ ಕೊಡ್ದು ತೂಲೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಪಂಡ ದಾದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಪಾಡ್ನ ದಾದ ಬೆನಿಫಿಟ್ ಆಪುಂಡು ಬಕ್ಕ ಉಂದೆಕ್ ಎಂಚಿನ ಪುರ ರೂಲ್ಸು ಎಂಚ ಕ್ಲೆನ್ಸಿಂಗ್ ಮನ್ಪುನು ಎಂಚ ಆಕ್ಟಿವೇಟ್ ಮನ್ಪುನು ಪೂರ ಪೂರ್ವಾಪರ ತೆರಿದು ಐಡ್ದು ಬಕ್ಕ ಎಂಕ್ ಮೆಸೇಜ್ ಮನ್ಪುಲೆ ಒಂದು ಕೆಲದಕ್ಕಲು ಅರ್ಧಂಬರ್ಧ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಬಗ್ಗೆ ಅರ್ಧಂಬರ್ಧ ನಾಲೆಜ್ ಪತ್ತೊಂದು ಬರ್ಪೇರು ಕೆಲದ ಹಾಕಲು ಮೆಸೇಜ್ ಪಾಡೋರು ಐಡ್ದಕ್ಕ ಕಂಪ್ಲೀಟ್ ತುಲೆ ಅಕಲನ ಟೈಮ್ ವೇಸ್ಟ್ ಈ ಮೇಟಿ ಎನ್ನಲ ಟೈಮ್ ವೇಸ್ಟ್ ದಯಪಂಡ ನಿಕ್ಲಿಗೆ ನಿರ್ದು ಪನ್ಪಿನತ್ತು ಸಮಜಾಯಿಸಿದ ಪನ್ಪಿನಿ ಎಟ್ಟೆ ರೀತಿಡೆ ಪನ್ನೊಂದುಲ್ಲೇನು ದಯಪಂಡ ತುಲೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಗೆ ಐತನೇ ಆಯ್ನಂಚಿನ ರೀತಿ ನಿಯಮ ಪುರುಂಡು ಇದು ಅಂಚ ಸಡನ್ ಪಾಡ್ರಲ್ಲಿ ಇಜ್ಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಓಕೆ ಐಕ್ ಕ್ಲೆನ್ಸಿಂಗ್ ಆವಡು ಆಕ್ಟಿವೇಟ್ ಆವಡು ಬಕ್ಕ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಸ್ಟೋನ್ ಒಂಜೊಂಜಿ ಪ್ರಾಮುಖ್ಯತೆ ಉಂಡು ವಾ ವಿಷಯಗೂ ವಾ ಕಲರ್ದ ಪಾಡೋಡು ವಾ ಬ್ರೇಸ್ಲೆಟ್ ವಾ ವಿಷಯಗೂ ಯೂಸ್ಫುಲ್ ಆಪುಂಡು ಪಂಡ ಪ್ರತಿ ಒಂಜಿ ಅನ್ನ ಕೈಟ್ ತುಲೆ ಕ್ರಿಸ್ಟಲ್ ಉಂಡು ತುಲೆ ಎಮೆಥಿಸ್ಟದಲ್ಲ ಅನ್ನ ಲಾಸ್ಟ್ ಟೈಮ್ ಪಂತೆನ ವಾ ವಿಷಯಗೂ ತುಲೆ ಇತ್ತೆ ಅನ್ನ ಎವೆಂಚರಿನ್ ಪಾಡ್ದೆನ್ನ ಲಕ್ ಆ್ಯಂಡ್ ಪ್ರಾಸ್ಪೆರಿಟಿ ಬಕ ನಮಕ್ ಆಪರ್ಚುನಿಟೀಸ್ ಬರ್ಪುನ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಕ್ವಾಲಿಟೀಸ್ ಉಪ್ಪುಂಡು ಒಂಜಿ ಬ್ರೇಸ್ಲೆಟ್ ತುಲೆ ಒರಿಯಾಗ ಏತಲ ಪಾಡಲು ಎಡೆಮುಟ್ಟ ಕೆಲದಕ್ಲ ಟ್ಯಾರೆಟ್ ರೀಡರ್ ನಕ್ಲ ನಿಕ್ಲು ತೂದುಪರ ಮುಲ್ಪಾಡ್ದ ಪತ್ತೆ ಎಡೆಮುಟ್ಟ ಉಪ್ಪುಂಡು ಏತಲ ಪಾಡಲು ಒರಿಯಾಗ ಏತು ಕೆಲವು ಇಂಪಾರ್ಟೆನ್ಸ್ ಉಪ್ಪುಂಡು ಒಂಜೊಂಜಿ ಬ್ರೇಸ್ಲೆಟ್ ಓಕೆ ಸೊ ಯಾನ್ ಪನ್ನೀರ ಬರ್ಪುನಂಚಿನ ವಿಷಯದಾದಂದು ಪನ್ನಗ ನೆತ್ತ ಬಗ್ಗೆ ಪೂರ್ವಾಪರ ಗೊತ್ತಿಜ್ಜಂದೆ ಎಂಕ್ ಕಾಲ್ ಮಂತದು ವರ ಬೋರ್ಡ್ ಪನ್ಪಿನಿ ಐದಕ್ಕ ರೀಸನ್ ಕೊರ್ಪಿನಿ ತುಲೆ ಉಂದು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಪಾಡ್ನಾಗ ಒಂಜಿ ಕೋಡೆಂಜಿ ಎಂಗ್ ಕಾಲ್ ಬತ್ತದಿತ್ತುಂಡು ಪೂರ ಆ ಒಂದು ಪಂಡೆರಿ ಯಾನ್ ಪಂಡೆ ತುಲೆ ವಾ ಏರ್ಲ ಒಂಜಿ ಸಪೋಸ್ ಇತ್ತೆ ಆನ್ಲೈನ್ ನಿಕುಲು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತೊಂಡ ನಿಕ್ಲೆಗೆ ಒಂಜಿ ಇಷ್ಟ ಉಂಡು ಕಲ್ಲರ್ ನಿಕುಲು ದೆತೊಂಡಾರ ನಿಕ್ಲೆಗೆ ಐತ ಪೂರ್ವಾಪರ ಗೊತ್ತು ಪೂಜಿ ಒಂಜಿ ಕಲ್ಲರ್ ಸ್ಟೋನ್ ದೆತೊಂಡರ ಉಂದು ಹೆಂಗೆ ಕಾಪುನದು ಕೆಲವುದ ಸ್ಟೋನ್ ಸೂಟ್ ಆಪುಜಿ ನಿಕ್ಲಿಗೆ ಗೊತ್ತಂಡ ಯಾನು ಪ್ರತಿ ಒರಿಯಾಗ ಕೇನುವೆನು ವಾ ವಿಷಯಗೂ ನಿಕ್ಲು ಕೇನೊಂದುಲ್ಲರು ವಾ ವಿಷಯಗೊಂದು ಐದಕ್ಕೆ ಯಾನ್ ಅಕ್ಲೆಗೆ ಸಜೆಸ್ಟ್ ಮನ್ಪೆ ತುಲೆ ನಿಕ್ಲೆಗೆ ಈ ಪ್ರಾಬ್ಲಮ್ಗು ಈ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೂಟ್ ಆಪುನ್ ಬಣ್ಣದ ಯಾನ್ ಅಕ್ಲೆ ಕೊರ್ಪಿನ ಗೊತ್ತಂಡ ಇತ್ತೆ ಆನ್ಲೈನ್ ಕೆಲವುದ ಕಮ್ಮಿಲ ಒಪ್ಪುನು ಕೆಲವುದ ಡಮ್ಮಿಲ ಒಪ್ಪುನು ಗೊತ್ತಂಡ ಸೊ ಅಂಚ ಬೊಡಿತಿನ ರೋಡ್ ಸೈಡ್ ಇಡ್ಲ ಕೆಲವುದ ಪ್ಲಾಸ್ಟಿಕ್ದ ಮಾರೊಂದು ಉಪ್ಪೇರು ಅಂಚದುಪ್ಪುನಗ ಇತ್ತೆ ನಿಕ್ಲೆಗೆ ಆನ್ಲೈನ್ ಡಂಡ ನಿಕ್ಲೆಗೆ ಹಾಕ್ಲು ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ಪಂದು ಕೊರ್ಪುಜೇರು ಬಕ್ಕ ಸ್ವಿಚ್ ಕೋಡ್ ನಂಬರ್ಲು ಕೊಪ್ಪೆ ಪ್ರತಿ ಒಂಜಿ ಕ್ಲೈಂಟ್ ನಕ್ಲು
ಎಡ್ಡೆ ಫೀಡ್ಬ್ಯಾಕ್ ಕೊಡ್ತೆ ಇತ್ತೆ ಒರ್ತಿನ ಫೀಡ್ಬ್ಯಾಕ್ಲೆ ಅನ್ ಪನ್ಪೇನು ಭಾರಿ ಖುಷಿ ಅಂಡು ಅಂಚದು ಪುನಗ ಎನ್ನ ಒಂತೆ ರೇಟ್ ಜಾಸ್ತಿ ಪುನ್ ದೇಪಣೆ ನಾನು ಸ್ವಿಚ್ ಬೋರ್ಡ್ ಕೊರ್ಪೆ ಐದಕ್ಕೆ ಸ್ವಿಚ್ ಕೋಡ್ ನಂಬರ್ ಕೊರ್ಪೆ ಲೆಫ್ಟ್ ಹ್ಯಾಂಡೆಡ್ ಬರೇರೆ ಐದಕ್ಕೆ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನ್ ಪಂದು ಕೊರ್ಪೆ ಬಕ ಆಕ್ಟಿವೇಟ್ ಎಂಚ ಮನ್ಪುನಂದ್ರೆ ಪಂದು ಕೊರ್ಪೆ ಓಕೆ ಕೆಲದಕ್ಕಲು ಆನ್ಲೈನ್ ದೆಪ್ಪೇರು ಬಕ ಕ್ಲೆನ್ಸಿಂಗ್ ತುಲೆ ಪ್ರತಿ ಒಂಜಿ ಕೆಲವುದೆಟ್ಟು ಅರಿಟ್ ಪಾಡ್ದು ಕ್ಲೆನ್ಸಿಂಗ್ ಮನ್ಪುನ ಉಂಡು ರಿಚುವಲ್ ಕೆಲವುದ ಒಂದೆಟ್ಟು ನೀರಿಡು ದೆಪ್ಪು ನಂಚಿನ ರನ್ನಿಂಗ್ ವಾಟರ್ಡ್ ಪಾಡ್ ನಂಚಿನ ಒಪ್ಪುಂಡು ಕೆಲವುದ ಸಾಲ್ಟ್ ವಾಟರ್ಡ್ ಪಾಡ್ ನಂಚಿನ ಒಂದು ಕ್ಲೆನ್ಸಿಂಗ್ ಉಪ್ಪುಂಡು ಬ್ರೇಸ್ಲೆಟ್ದ ಸೊ ಒಂಜೊಂಜಿ ಬ್ರೇಸ್ಲೆಟ್ ಒಂಜೊಂಜಿ ಟೈಪ್ದ ಕ್ಲೆನ್ಸಿಂಗ್ ಉಂಡು ಓಕೆ ಸೊ ಯಾನು ಅವೇನು ದೆತ್ತೊನ್ನಗೆ ಯಾನು ಎನ್ನ ಕಸ್ಟಮರ್ ನಕ್ಲಿಗೆ ಎನ್ನ ಕ್ಲೈಂಟ್ಸ್ ನಕ್ಲಿಗೆ ಯಾನು ಖಂಡಿತವಾಗ್ಲ ಸಜೆಸ್ಟ್ ಮನ್ಪೆ ಸೊ ಯಾಂಕ್ ಕೋಡೆಂಜಿ ಬತ್ತದಿತ್ತುಂಡು ಫಸ್ಟ್ ಎಂಕ್ ಪಂಡೆರ್ ಎಂಕ್ಲೆ ಬೋರ್ಡ್ ಪಂಡದು ರೇಟ್ ಪೂರ ಪಂಡೆ ಬಕ್ಕ ಎನ್ನ ಒಂಜಿ ಪಂಡ ನಿಖಲ ಕೊರಿಯರ್ ಅಡ್ರೆಸ್ ಎನ್ನ ಈತು ಜನ ಮೋರ್ ದೆನ್ 250 ಎನ್ನ ಕಸ್ಟಮರ್ ಇತ್ತೆ ದೆತೊಂದೇರು ಗೊತ್ತಾಡ ಒರಿಯರೇ 4 ಲೈನ್ ಏನು ದೆತೊಂದೇರು ಹೈಯೆಸ್ಟ್ ಎನ್ನ ಸೆಲ್ಲಿಂಗ್ ಬಾಂಬೆ ಮುಟ್ಟ ಉಂಡು ಎನ್ನ ಬಾಂಬೆ ಬ್ಯಾಂಗ್ಳೂರ್ ಪೂರ ಉಂಡು ಅಂಡ ಬಾಂಬೆಗೆ ಏನು ಲೊಕೇಶನ್ ಕೇನು ಎಕ್ಸ್ಟ್ರಾ ಒಂಜಿ 70 ರೂಪೀಸ್ ಎಕ್ಸ್ಟ್ರಾ ಒಂಜಿ ಅಕಲ್ನ ಡೆಲಿವರಿ ಚಾರ್ಜ್ ಉಪ್ಪುಂಡು ಓಕೆ ಸೊ ಎನ್ನ ಸ್ಟಾರ್ಟಿಂಗ್ ಪ್ರೈಸ್ 650 ಸ್ಟಾರ್ಟ್ ಆಪುಂಡು ಎನ್ನ ಜಾಸ್ತಿ ಕಾಸ್ಟ್ಲಿ ಲೇಜಿ 1200 ಉಳ್ಳಾಯ್ಡಿ ಉಪ್ಪುಂಡು ಈ ತೆಟ್ಟು ಉಪ್ಪುಂಡು ಎನ್ನ ದೇಪಂಡ ಎನ್ನ ಸ್ವಿಚ್ ಬೋರ್ಡ್ ಕೊರ್ಪೆ ಐತೊಟ್ಟಿಗೆ ಸ್ವಿಚ್ ಕೋಡ್ ನಂಬರ್ಲು ಕೊರ್ಪೆ ಕ್ಲೆನ್ಸಿಂಗ್ ಎಂಚ ಪಂದು ಕೊರ್ಪೆ ಆಕ್ಟಿವೇಟ್ ಎಂಚ ಮನ್ಪುನಂದ್ಲ ಪಂದು ಕೊರ್ಪೆ ಬಕ್ಕೊಂಜಿ ಪಂಡ ಇತ್ತೆ ಕೋಡೆ ಎಂಕ್ ಬತ್ತಿನ ಕಾಲಡ್ ಪಂಡೇರು ಆ ಒಂದು ಪಂಡೇರು ಪೂರ ರೇಟ್ ಗೆಂಡೇರು ಪೂರ ಪಂಡೇರು ಎನ್ನ ಇಲ್ಲಗೆ ಯಾನ್ ಏರೆಲ್ಲ ಎನ್ನ ಕಸ್ಟಮರ್ ನಕ್ಲೆ ಎನ್ನ ಇಲ್ಲ ಬತ್ತು ಕಲೆಕ್ಟ್ ಮನ್ಪುಲೆ ಯಾನ್ ಏರೆಗ್ಲ ಕಸ್ಟಮರ್ಗೆ ಪನ್ಪುಜನ್ ದೇಪಣ್ಣ ಎನ್ನ ಆಫೀಸ್ ರೂಮ್ ದೀತು ಜಕ್ಲೆ ಮುಂದೆತ್ತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಎನ್ನ ಹೋಮ್ ಉಂಡೆ ಇಲ್ಲಡ್ದೆ ಯಾನು ಕೊರ್ಪು ನಂಚಿನ ಓಕೆ ಸೊ ಕೆಲದಕ್ಲು ಕೊರಿಯರ್ ಅಡ್ರೆಸ್ ಕೊರ್ಪಿರ ಅವು ಹೆಂಗೆ ರಗಳೆ ಪೂಜೆ ಅಕಲ ಕೊರಿಯರ್ ಅಡ್ರೆಸ್ ಪಿನ್ ಕೋಡು ಲ್ಯಾಂಡ್ ಮಾರ್ಕ್ ಕಾಂಟ್ಯಾಕ್ಟ್ ನಂಬರ್ಗೆ ಎಂದು ಉಪ್ಪೇನು ಸೊ ಅಕ್ಲಿಗ ಅಲ್ಪ ಪೋಪುಣ ಆ ಅಡ್ರೆಸ್ಗೆ ಪೋಪುಂಡು ಸಪೋಸ್ ಓಲ್ಲ ಹಳ್ಳಿ ಮುರಣಿ ಇಂಗ್ಲ ಅನ್ಪಂತೆ ಹಳ್ಳಿ ಮಸ್ತ್ ಉಲಾಯಿತ್ತು ನಾಡ ಮುಕುಲ್ಗಾದ ಮನ್ಪೇರು ಡೆಲಿವರಿ ಬಾಯ್ಸ್ ನಕುಲು ಒಲ್ಪಾಂಡಲ ಕೈತಲ್ದ ಅಂಗಡಿಡ ಐಟನ್ ಇಟ್ಟೆ ಒಂದು ಮನ್ಪೇರು ಐಕ್ ಕಾಂಟ್ಯಾಕ್ಟ್ ನಂಬರ್ಗೆ ಕಾಲ್ ಮನ್ಪೇರು ಕಾಲ್ ಮಂತಕ್ಕೆ ಏನು ಸಪೋಸ್ ಮಕ್ಕಳು ಕಾಲ್ ರಿಸೀವ್ ಮಂತಜಿನಾಡ ಅಲ್ಪದ ಸೈಡ್ದ ಅಂಗಡಿಡ ಐಟ ನೆಟ್ಟು ಕೊರ್ದು ಪೋಪೇರು ಇಜ್ಜಿನಾಡ ರಿಟರ್ನ್ ಎಂಕೆ ಬರ್ಪುಂಡು ಕೆಲದ ಇನ್ನೊಂಜಿ ರಟ್ಟು ಕ್ಲೈಂಟ್ ನಕ್ಲು ಅಂಜಿನಾಡು ಮಕ್ಕಳು ಕಾಲ್ ದೇದಿಜ್ಜಿರ್ಗೆ ಅವು ಎಂಕೆ ರಿಟರ್ನ್ ಬೈದೇನು ಗೊತ್ತಾಂಡ ಐಟ ಎಂಕ್ಲೆಗೆ ರಿಪೋರ್ಟ್ ನೋಟಿಫಿಕೇಶನ್ ಬರ್ಪು ನಕ್ಲು ಕ್ಲೈಂಟ್ ನಕ್ಲು ಕಾಲ್ ಅಟೆಂಡ್ ಮನ್ಪುಜೇರಿಂದ ಎಂಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು ಸೊ ಎಂಕೆ ಪಿರ ಬರ್ಪುಂಡು ಐದಕ್ಕೆ ಕೂಡ ಏನಕ್ಕಳ ಪನ್ಪಿನಿ ಎನ್ನ ಕ್ಲೈಂಟ್ ನಕಳ ನಿಕಲ ಒಲ್ಪಾಂಡಲ ಸಿಟಿದ ಸೈಡ್ ಇಡಿತಿನ ಏರ್ನಲ್ಲ ಇತ್ತನಲ್ಲ ಅಡ್ರೆಸ್ ಕೊರ್ಲೆ ಆ ಅಡ್ರೆಸ್ ಬರ್ಪುಂಡು ಪಂಡದು ಅಂಚ ಕಾಲ್ ದೆತ್ತಿಜಿನಾಡಲ್ಲ ಅವು ಎಂಕೆ ರಿಟರ್ನ್ ಬರ್ಪುಂಡು ಎನ್ನ ಪ್ರಾಡಕ್ಟ್ ಸೊ ಅಂಚ ಕೋಡೆ ಪಂಡೇರು ಇರ್ನ ಇಲ್ಲ ಬತ್ತಗ ಎನ್ನ ಇಲ್ಲಗ ಯಾನ್ ಏರೆಲ್ಲ ಲೆಪ್ಪು ಜನ ಎನ್ನ ಕಸ್ಟಮರ್ ನಕ್ಲೆ ಇಲ್ಲಗ ಇಜ್ಜಿ ಐಡ್ದಕ ಹ್ಯಾಂಡ್ ಡೆಲಿವರಿ ಆಂಡ ಎನ್ನ ಹಸ್ಬೆಂಡ್ ಅತ್ತನಾಡು ಬೇತೆ ಏರೆಲ್ಲ ಯಾನು ಐಕೊಂಜಿ ಒಂದು ಮನ್ಪು ಯಾನು ಕೊರಿಯರ್ ಪೋಪು ನಾನು ಕೊರಿಯರ್ ಬಾಯ್ಸ್ ನಕ್ಲು ಇಲ್ಲೇರು ನಿಖಲ ಅಡ್ರೆಸ್ಗೆ ಬತ್ತದು ಕೊರಿಯರ್ ಡೆಲಿವರಿ ಆಪುಂಡು ಓಕೆ ಸೊ ಅಂಚ ಐಡ್ದಕ ಪೂರ ಕೇಂದು ಎನ್ನ ಮಗಕ್ಕೆ ಪೇಷನ್ಸ್ ಇಜ್ಜಿಂದ ಪಂಡೇರು ಅವೇನು ಯಾನ್ ಪಂಡ್ಯಾನು ತುಲೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಪನ್ಪುನ ಒಂಜಿ ಎನರ್ಜಿ ಸ್ಟೋನ್ ಓಕೆ ಸೊ ನೀನು 24/7 ವೇರ್ ಮನ್ಪೆರೆ ಇಜ್ಜಿ ಕೈಟ್ ನೈಟ್ ಆನಗದೆತ್ತದು ಗ್ಲಾಸದ ಬೌಲೆ ಅವಡು ಸ್ಟೀಲ್ ಪುರದ ಆಲ ದೀಯರಜಿ ಗ್ಲಾಸದ ಬೌಲಡೆ ದೀಯರೆ ಅವು ಕ್ರಿಸ್ಟಲ್ ಪಂಡ ಒಂಜಿ ಎನರ್ಜಿ ಓಕೆ ಸೊ ನಿಕ್ಲ ದಾದ ಪ್ರಾಬ್ಲಮ್ ಉಂಡು ಆ ಒಂಜಿ ಪ್ರಾಬ್ಲಮ್ ಕೊರ್ಪು ನಂಚಿನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೊ 24/7 ಅವೇನು ವೇರ್ ಮನ್ಪೆರ್ಲೆ ಇಜ್ಜಿ ಕೈಟ್ ಅವೇನು ರಾತ್ರಿ ಏನಾಗ ಎತ್ತದ ಗ್ಲಾಸದ ಬೌಲು ದಿಯೋಡು ಒಂದೇನು ಬಾತ್ರೂಮ್ ಮೀಯರ್ ಪೋನಾಗ ಪಾಡ್ರೆ ಇಜ್ಜಿ ನಿಕ್ಲ ಇಂಚಿನ ಒಂದು ಕೋರಿ ಮಾಸ 3 ರಟ್ಟು ಕೈಟು ಮನ್ಪುನಾಗ ನೀರು ಆಯ್ನಾತ್ ಟಚ್ ಮನ್ಪೆರೆ ಇಜ್ಜಿ ನೆಕ್ಕು ಪ್ರತಿ ಒಂಜಿಕ ಐಕೆ ಆಯ್ನಂಚಿನ ಒಂಜಿ ರೀತಿ ನಿಯಮ ಪಂಡದು ಉಂಡು ಇತ್ತೆ ನಮ್ಮ ಫಾರ್ ಎಕ್ಸಾಂಪಲ್ ಇತ್ತೆ ಉದಾಹರಣೆ ಕೊರ್ಪಿನಿ ಇತ್ತೆ ನಮ್ಮ ಇಲ್ಲೋ ಒಂಜಿ ಪೊಸತ್ತೊಂಜಿ ಇಲ್ಲು ದೆತ್ತ ಗಣೋಮ ಸತ್ಯನಾರಾಯಣ ಪೂಜೆ ಇಜ್ಜಾನೆ ಡೈರೆಕ್ಟ್ ಬತ್ತ ನಮ್ಮ ಕುಲ್ವನ ಇಜ್ಜತ ಅವೇ ಟೈಪ್ಡ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಐಕ ಪನ್ಪಿನಂಚಿನ ಒಂಜಿ ರೀತಿ ನಿಯಮ ಉಂಡು ಕ್ಲೆನ್ಸಿಂಗ್ ಮನ್ಪೊಡು ಆಕ್ಟಿವೇಟ್ ಮನ್ಪೊಡು ಇತೆ ಪೊರ್ತು ಪಂಡದು ಕೈಟ್ ವೇರ್ ಮನ್ಪೆರಪ್ಪುಂಡು ಅವೇನು ದೆತ್ತದು ದಿಯೋಡು ಎನರ್ಜಿ ಐದಕ್ಕೆ ನೆಕ್ಸ್ಟ್ ಡೇ ಪಾಡ್ನು ಐದಕ್ಕೆ ಫುಲ್ ಮುನ್ದಾನಿ ಅವೇನು ಕೂಡ ಫುಲ್ಲು ಕಂಪ್ಲೀಟ್ ಅದು ಚಾರ್ಜ್ ಮನ್ಪುನಂಚಿನ ಓಕೆ ಸೊ ಅಂಚ ಐದಕ್ಕ ಆರು ಪಂಡೇರು ಎನ್ನ ಮಗಕ್ಕೆ ಪೇಷನ್ಸ್ ಇಜ್ಜಿಂದು ಎನ್ನ ಪೂರ ನಂಬರ್ ಅವನು GPay ನಂಬರ್ ಪೂರ ಕೊಡ್ದಾತನು ಐದಕ್ಕಾನು ತೂಲೆ ಪೇಷನ್ಸ್ ಇಜ್ಜಂದಿ ನಕ್ಲಿಗೆ ಅಕ್ಲ ಬೇಲೆ ಅವಡಿಗೆ ಅಣ್ಣ ಪೇಷನ್ಸ್ ಇಜ್ಜಿಗೆ ಯಾನ ದಾಲ ಪಂಡಿ ಜನರಿಗೆ ದೆತ್ತದು ಆ ನಂಬರ್ ಬ್ಲಾಕ್ ಮಂತೆ ತುಲೆ ಫಸ್ಟ್ ನಿಕಲು ಪೂರ್ವಪರ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ತೆರಿದು ಒಂಜಿ ನಮಕ್ ಒಂಜಿ ವಿಷಯ ಆವಡಂಡ ಒಂಜಿ ವಿಶ್ ಫುಲ್ಫಿಲ್ ಆವಡಂಡ
ಆ ಒಂಜಿ ಒಂದಿಕ್ಕೆ ನಮ್ಮ ಒಂಜಿ ನಮ್ಮಲ ಒಂತೆ ಪ್ರಿಪೇರ್ ಆವಡತ ನಮ್ಮಲ ಒಂತೆ ಐಕ್ ತಕ್ಕ ರೀತಿ ನಿಯಮ ಮನ್ಪೊಡತ. ಫ್ರೆಂಡ್ಸ್ ನಕಲು ಪೂರ ಕೈಟ್ ಪಾಡುವೆರ್ಗೆ ಫ್ರೆಂಡ್ಸ್ ನಕಲು ಕೈಟ್ ಪೂರ ಪಾಡುವೇರು ಪಂಡದು ಅಕುಲು ಪೂರ ಪಾಡುವೇರು ಇಡೀ ಪೋರ್ತು ಪಾಡುವೇರು ಪಂಡದು ಅವು ಹೆಂಗೆ ಗೊತ್ತುಜಿ ಅಕುಲು ಎಂಚಿನ ಒರಿಜಿನಲ್ ಪಾಡ್ದೇರ ಆತು ಒಂದು ಪಾಡ್ದೇರ ಅಂದು ಇಂಕು ಗೊತ್ತುಜಿ. ಯಾನ್ ಬಕ್ಕ ದಾಲ ಪಂಡು ಜನ ಯಾನ್ ದೆತ್ತು ಬ್ಲಾಕ್ ಮಂತೆ ದಯ ಪಂಡ ತುಲು ಎಂಕ್ ಕಮ್ಮಿ ಕಸ್ಟಮರ್ ಬತ್ತನಲ್ಲ ಮಲ್ಲೇಜಿ ಎಂಕ್ ಪಂಡ ವಿಷಯ ಗೊತ್ತು ಬೋಡ ಆಯ್ತ ವಿಷಯ ಗೊತ್ತಿತ್ತಿದ ನಾಕುಲು ದೆತ್ತೊಂಡು ಎಂಕ್ಲಿಗೂ ಒಂಜಿ ಜಾಸ್ತಿ ದೊಂಡೆ ಕಲಿಪೇರೆ ತಿಕ್ಕು ಗೊತ್ತಾಡ ಒಂದು ನಮ್ಮಡ ಪಾತೇನು 15 ಮಿನಿಟ್ಸ್ ಪಾತೇನು 15 ಮಿನಿಟ್ಸ್ ಪಾತೇರ್ದಾಯ್ ಬಕ್ಕ ಆಯ್ಗಾತ ಪೇಷನ್ಸ್ ಇಜ್ಜಿಗೆ ಅಂಚೆ ಇಂಚ ಒಂದು ಪನ್ನಗ ತುಲಿ ಅಕಲನ ವೇಸ್ಟ್. ಹೌಸ್ ವೈಫ್ ಅಂಡ್ ಅಕ್ಲಿಕ್ಕೆ ಕಾಲು ಇಲ್ಲದ ಮಾತ್ರ ಬೇಲೆ ಎಪ್ಪುನು ಎನ್ನ ಅಂಚತ್ತು ಎಂಕ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಆರ್ಡರ್ ಬರೊಂದೆಪ್ಪುನು ಮ್ಯಾನಿಫೆಸ್ಟೇಷನ್ದ ಕೋರ್ಸ್ದ ಐತ ಬರೊಂದಿಪ್ಪುನು ಕಾಲ್ ಈಮೆಟ್ ರಿಯಲ್ ಎಸ್ಟೇಟ್ದ ಕಾಲ್ ಬರೊಂದಿಪ್ಪುನು. ಸೊ ಎನ್ನ ಮಸ್ತ್ ಒಂದು ಉಪ್ಪುನಾಗ ಎನ್ನ ಏತ್ ಟೈಮ್ ವೇಸ್ಟ್ ಆಡ ನಿಕುಲು ಲೆಕ್ಕ ಬಾಡ್ಲಿ ಹೆಂಗೆ ಕೊಂತೆ ಜನ ಬತ್ತನಲ್ಲ ಮಲ್ಲೇಜಿ ಹೆಂಗೆ ಕೊಂಚ ಕರೆಕ್ಟ್ ಆಯ್ತ ವಿಷಯ ಗೊತ್ತಿತ್ತಿನಕ್ಲೆ ಬತ್ತನ ಭಾರಿ ಎಡ್ಡೆ ಹೆಂಗೆ ತುಲೆ ಎನ್ನ ರೀಸನೇಬಲ್ ರೇಟ್ ಆಡಲ್ಲ ಯಾನ ಐತ ಬಗ್ಗೆ ಪೂರ ವಿಷಯ ಪಂದು ಕೊರ್ಪೆ ಓಕೆ. ಸೊ ಯಾನ ಅಂಚಿನ ಒಂದಿನ ಯಾನ ದೀಪ್ ಜಾನ್ ಹೆಂಗೆ ಮಲ್ಲೇಜಿ ಹೆಂಗೆ ದೆತ್ತೊಂಜಿನಲ್ಲ ಮಲ್ಲೇಜಿ ಅಂದೆತ್ತು ಬ್ಲಾಕ್ ಮನ್ಪೆ ಯಾನ ಲಡಾಪುರ ಮನ್ಪೆರೆ ಪೋಪು ಜಾನ್ ಐಕೋಸ್ಕರ ನಿಕ್ಲಿ ಪ್ರತಿ ಐದಕ್ಕ ಕೂಡ ಒಂಜಿ ರಾತ್ರಿಗೆ ಒಂಜಿ ಕಾಲ್ ಬತ್ತನು ಐಟ್ ಪೂರ ಕೇಂಡಿರಿ ಯಾನ್ ಪಂಡೆ ಹೆಂಗೆ ಚಾಟಿಂಗ್ ಮನ್ಪೆರೆ ಟೈಮ್ ಇಜ್ಜಿ ಮೇಡಮ್ ಇರು ಡೈರೆಕ್ಟ್ ಕಾಲ್ ಮನ್ಪುಲೆಂದು ಬಾಂಬೆ ಹಿಡ್ದು ಪೂರ ಕೇಂಡಿರು ಐಡ್ದ ಕ್ಯಾನ್ ಪಂಡೆ ಒಲ್ಪ ಲೊಕೇಶನ್ ಅಂದು ಬಾಂಬೆ ಅಂದು ಪಂಡೇರು ಐಡ್ದ ಕ್ಯಾನ್ ಎನ್ನ 700 ಪಂಡೆ 650 ಇತ್ತು ನೈಕ್ 750 ರೂಪೀಸ್ ಎಕ್ಸ್ಟ್ರಾ ಚಾರ್ಜ್ ದೇ ಪಂಡ ಬಾಂಬೆ ತ ಪಂಡದು ಐಡ್ದಕ ತೂಲೆ ಆರ ಆತು ಪಾತಿರ್ದ ಹಿಡ್ದಕ ಅರ್ನಲ್ಲ ಹಿಡ್ದಕ ಒಂದು ಇಜ್ಜಿ ಅವೆಲ್ಲ ಅಂದು ಎತ್ತು ಬ್ಲಾಕ್ ಮಂದಿ ದಯ ಪಂಡ ತೂಲೆ ಕಂಪ್ಲೀಟ್ ಅದ ವಿಷಯ ತೆರೆಯೋನೆ ಕ್ರಿಸ್ಟಲ್ ಪಂಡದ ಅದ ಕ್ರಿಸ್ಟಲ್ ಪಾಡ್ನ ಇಂಚಿನ ಬೆನಿಫಿಟ್ ಉಂಡು ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ಆಕ್ಟಿವೇಟ್ ಎಂಚ ಮನ್ಪುನು ವಾ ಪ್ರಾಬ್ಲಮ್ಗೆ ವಾ ಒಂದು ಪಂಡದು ಬಕ್ಕ ಎಂಚಾಯ್ತ ರೀತಿ ನಿಯಮ ಏತ ಪೊರ್ತು ಅವೇನು ಕೈಟಿದೀವಲ್ಲಿ ಎಂಚದೆತ್ತದೀವಡು ಪೂರ ಐತ ವಿಷಯ ತೆರಿದು ಬಕ್ಕ ಎಂಕ ಬಲ್ಲೆ ಅಪ್ಪಗೆ ಎಂಕಲ ಒಂಜಿ ಖುಷಿ ಹಾಪುಣ ಒಂಜಿ ಅವೇನೊಂಜಿ ನಿಕ್ಲೆಗ್ಲ ಸೆಲ್ಲಿಂಗ್ ಮನ್ಪರೆ ಎಂಕ ಕಾಸು ಮೇನ್ ಹತ್ತು ಎಂಕ ದಯ ಪಂಡ ಐತ ಬಗ್ಗೆ ನಾಲೆಜ್ ಬೋರ್ಡ್ ಒಂಥರ ಐತ ನಾಲೆಜ್ ಬೋರ್ಡ್ ಅಪ್ಪಗೆ ಎಂಕ್ಲೆಗ್ಲ ಒಂಜಿ ಖುಷಿ ಹಾಪುನು ಸೆಲ್ಲಿಂಗ್ ಓಕೆ. ಸೊ ಮಾತೆರೆಗ್ಲ ಪನ್ಪಿನಿ ತುಲೆ ಇಂಚಿನ ಬ್ರೇಸ್ಲೆಟ್ ಏರೆಗ್ಲ ಬೋರ್ಡ್ ಇತ್ತಿನ ಪನ್ನೆ ಎನ್ 650 ಸ್ಟಾರ್ಟ್ ಹಾಕೊಂಡು ರೇಟ್ ಸಪೋಸ್ ಬಾಂಬೆ ಪುರಾಣ 50 ರೂಪೀಸ್ ಎಕ್ಸ್ಟ್ರಾ ತಗೊಂಡು 700 ಬರ್ಪುಂಡು. ಸೊ ಕೆಲವ್ದು ಬ್ರೇಸ್ಲೆಟ್ ಒಂತೆ ರೇಟ್ ಜಾಸ್ತಿ ಇಪ್ಪುಂಡು ಕೆಲವ್ದು ಬ್ರೇಸ್ಲೆಟ್ 650 ಸ್ಟಾರ್ಟ್ ಹಾಕೊಂಡು ಓಕೆ. ಐತೊಟ್ಟಿಗೆ ನಿಕ್ಲೆ ಸ್ವಿಚ್ ಕೋಡ್ ನಂಬರ್ ಪೂರ ಕೊರ್ಪೆ ಎಷ್ಟೋ ಜನ ರಿಸಲ್ಟ್ ಬೈದಿನಕ್ಲ ಯಾನು ಆಲ್ರೆಡಿ ಯಾನು ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡ್ದೇನು. ಸೊ ನಿಕುಲು ತೂಲೆ ಐಟ್ ರಿಸಲ್ಟ್ ಬೈದಿನಕ್ಲ ಸೊ ಹೆಂಗೆ ಕೊಂಚ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಫೀಡ್ಬ್ಯಾಕ್ ತಿಕ್ಕೊಂಡು ತೂಲೆ ಅವೇನಂಜಿ ನಾನು ರೀಡ್ ಮಂತ್ ಪನ್ಪೇನ್ ಮಸ್ತ್ ಖುಷಿ ಅಂಡು ತುಲಿ ಇಂಚ ಪೂರ ಬನ್ನಾಗ ಎಂಕ್ಲೆ ಖುಷಿ ಆಪುಂಡು ಬಕ್ಕ ಒಂತೆ ನೆಗೆಟಿವ್ ಎಂಚಿನಾಡಲು ಪಾತೇನೆ ಆನ್ ದ ಸ್ಪಾಟ್ ಬ್ಲಾಕ್ ಮಂತ್ ಬಿಡ್ಪೆ ಅಂಚಿನ ದೀಪು ಜಾನು. ಸೊ ತುಲೆ ಅರೆಗೆ ನನ್ನ ರೀಚ್ ಆವಡು ಆಂಡ ಅರ್ನೊಂಜಿ ಫೀಡ್ಬ್ಯಾಕ್ ತುಲೆ ಯಾನ್ ನಿಕ್ಲೆ ಓದುದು ಪನ್ಪೆ ಎನ್ನ ಒಂದೊಂಜಿ ಪ್ರೊಫೆಷನಲ್ ಒಂದೇ ಪಂಡದು ಯೂಸ್ ಮಂತೊಂದುಲೆ ಈ ಒಂಜಿ ನಂಬರ್. ಸೊ ಐಕ್ ಬೈದಿನ ರಿಪ್ಲೈ ತುಲೆ ಓಕೆ ಮ್ಯಾಮ್ bracelet price is very less compared to the service and the assistance you are giving. I saw people charging double than this and no advice or anything like how you tell us. Really great. May God bless you and your family. Tuli ettu shokudonji inchina feedback tuli ಬ್ಯೂಟಿಫುಲ್ ಫೀಡ್ಬ್ಯಾಕು ಉಂದೇನು ಪೂರ ತೂನು ಕೊಡತ್ತ ನಿಜವಾದ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಗೊತ್ತಾಂಡ ತುಲೆ ಇಂಚ ಪುರ ತುಲೆ ಆಕಲಿಗೆ ನಾಲೆಜ್ ಉಂಡು ಬಕ ಆಕಲು ಸ್ವಲ್ಪ ಆರು ಬೇತಕಲ್ದ ಕೇಂದ್ರ ಒಪ್ಪಿರು ಓಕೆ. ಸೊ ಎನ್ನ ಒಂಜಿ ಸರ್ವಿಸ್ ಡಾರೆ ಖುಷಿ ಆಂಡಿಗೆ ತುಲೆ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಯುವರ್ ಫ್ಯಾಮಿಲಿಂದ ಪನ್ಪೇರು ಮಸ್ತ್ ಖುಷಿ ಆಪುಂಡು. ತುಲೆ ಬಕ್ಕೊಂಜಿ ಅನ್ ಪನ್ಪಿನಿ ಒಂಜಿ 80% ಜನ ಉಂಡತ ಎಡ್ಡೆಂತಿ ನಕಲು ಒಪ್ಪಿರು 20% ಐತ ಬಗ್ಗೆ ಪೂರ ಗೊತ್ತು ಪಂದು ಪಾತೆ ನಕಲು ಒಪ್ಪಿರು. ಸೊ ಯಾನು ಆಯ್ನಾತ ಎಡ್ಡೆತನ ಹ್ಯಾಪಿನೆಸ್ ಮಾತ್ರ ಏನು ರಿಸೀವ್ ಮನ್ಪೆ ರೆಸ್ಟ್ ಆಫ್ ದ ಥಿಂಗ್ಸ್ 20% ಏನು ಬಿಡ್ಬಿಡ್ಪೆ ಓಕೆ. ಸೊ ಅಂಚ ಓಕೆ ಫ್ರೆಂಡ್ಸ್ ಇನಿ ಒಂಜಿ ಫುಲ್ ಮೂನ್ ಅತ್ತ ಸೊ ಐತ ರಿಚುವಲ್ ಏನು ನಿಕ್ಲೆ ಪನ್ಪೇನು ತುಲೆ ಅನ್ನ ಕಡು ಸ್ಟಾರ್ಟಿಂಗ್ ಕೂರೊಂದಿತ್ತೆ ಆಂಡಲ ಹೆಂಗೆ ಕೆಲವು ಪನ್ನಗ ಒಂಜಿ ಜೋಶು ಬರ್ಪುನ ಹೆಂಗೆ ಪಂಡದಾದ ಗೊತ್ತಾನೆ ಸೈಸರ್ ಆಪುದಿ ತುಲೆ ನಮ್ಮ ಒಂಜಿ ಎಡ್ಡೆ ರೀತಿಡು ಒಂಜಿ ಎಡ್ಡೆ ಜನಕ್ಲಿಗೆ ಒಂಜಿ ಎಡ್ಡೆ ರೀತಿಡು ಸರ್ವಿಸಿಂಗ್ ಕೊರ್ನಾಗ ಬಕ ಮುಕ್ಕಲ ಪೂರ ಇಂಚ ಪೂರ ಬನ್ನಾಗ ನಮಕ್ಲ ಒಂಥರ ಹರ್ಟ್ ಆಪುಂಡು ಗೊತ್ತಾಂಡ. ಸೊ ನಮ್ಮ ಎಷ್ಟೋ ಜನ ಕ್ಲೈಂಟ್ಸ್ ನಕ್ಲು ಖುಷಿಯಾದ ಹೆಂಗೆ ಫೀಡ್ಬ್ಯಾಕ್ ಅವ್ರನಾಗ ಅವು ಮಸ್ತ್ ಖುಷಿ ಆಪುಂಡು ಕಮ್ಯುನಿಟಿ ಪೋಸ್ಟ್ ಉಡ್ಲ ತೂದು ಪರ್ನಿಕಲು ಅಂಚ. ಸೊ ಇನ್ನಿತ ಏನು ಫುಲ್ ಮೂನ್ ರಿಚುವಲ್ ಪನ್ಪೆ ಆಲ್ರೆಡಿ ಅನ್ನಿಕ್ಲೆ ಪಂದು ಕೊಡ್ತೇನೆ ಎಂಚಿನ ಗೊತ್ತನ ಬೇ ಲೀಫ್ ದೊಂಡತ ಎಂಚಿನಲ್ಲ ನಿಕ್ಲ ವಿಶ್ ಇತ್ತು ನಂಡ ಅವೇನು ಪಾಸ್ಟ್ ಟೆನ್ಸ್ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಕಾಸದ ವಿಷಯ ಬೋಡಿತ್ತು ನಾನು ನಿಕ್ಲು ಕಾಸದ ವಿಷಯನು
I got 10,000 ಏತ್ ನಿಕ್ಲೆ ಅಮೌಂಟ್ ಬೋಡು ಅವೇನು ಐ ಗಾಟ್ 50,000 ಐ ಗಾಟ್ 1 lakh ಅಮೌಂಟ್ ಪಂಡದು ಬರೆದು ಉಂಡತ ಅವೇನು ಬರ್ನ್ ಮಂತದು ಬಕ್ಕ ಅವಿನ ಪೊತ್ತಲೆ ಆ್ಯಶನು ದೈತ ಮುದ್ದೆಲ್ಗೆ ಅತ್ತ ನಾನು ಪಿದೆಗೆ ಫೂ ಒಂದು ಉರ್ತು ಬಿಡ್ಲಿ ಓಕೆ ಅತ್ತ ನಾನು ಸಿಂಕ್ ಕಂತದ್ದು ನೀರಿಡು ಫ್ಲಶ್ ಮಂತ್ ಬಿಡ್ಲಿ ಐತೊಟ್ಟಿಗೆ ನಿಕ್ಲೆ ರಿಚುವಲ್ ದಾದಂದು ಪನ್ಪೇನು ಮೆಡಿಟೇಷನ್ ಮನ್ಪುಲೆ ಇನಿತ ದಿನ ಮೆಡಿಟೇಷನ್ ಮಂತದು ನಿಕ್ಲ ಮುಲ್ಪ ಇಡೀ ಥರ್ಡ್ ಐ ಚಕ್ರ ಅಂತ ಪನ್ಪೇರಿ ಈ ಥರ್ಡ್ ಐ ಚಕ್ರನು ಆಕ್ಟಿವೇಟ್ ಮನ್ಪೊಡು ಯಾನ್ ಬಕ್ಕೊಂಜಿ ಪನ್ಪೇನು ಎತೋ ಜನಕ್ಕೆ ಕೆಲವ್ದು ಒಂಜಿ ಟೆಕ್ನಿಕ್ ಅರ್ಥ ಒಂದು ಇಜ್ಜಿಂದು ಪನ್ಪೇರು ಕೆಲದಕ್ಲ ರಿಸಲ್ಟ್ ಬರ್ಪುಜಿಂದು ಪನ್ಪೇರು ಕೆಲದಕ್ಲೆ ರಿಸಲ್ಟ್ ಬರ್ಪುಂಡು ಕೆಲದಕ್ಲೆ ರಿಸಲ್ಟ್ ದಾದ ವಿಷಯ ಅಂದು ಪನ್ನಗ ಮೇನ್ ನಿಕ್ಲ ಥರ್ಡ್ ಐ ಚಕ್ರ ಆಕ್ಟಿವೇಟ್ ಬ್ಲಾಕ್ ಆದಿತ್ತು ನಾನು ನಿಕ್ಲಿಗೆ ಖಂಡಿತವಾದ್ಲ ಯಾನ್ ಒವೇ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ರಿಸಲ್ಟ್ ಬರ್ಪುಜಿ ಪಾಸಿಟಿವ್ ರಿಸಲ್ಟ್ ಬರ್ಪುಜಿ ಈ ಒಂಜಿ ಥರ್ಡ್ ಐ ಚಕ್ರ ಆಕ್ಟಿವೇಟ್ ಮಂತನಾಂಡ ನಿಕ್ಲಿಗೆ ಅನ್ಬ್ಲಾಕ್ ಮಂತನಾಂಡ ಖಂಡಿತವಾದ್ಲ ರಿಸಲ್ಟ್ ಬ್ಯೂಟಿಫುಲ್ ಆದುಪ್ಪುಂಡು ಸೊ ನಿಕುಲು ಯಾನ್ ಪನ್ನಡ ಆಯ್ನ ವಿಷಯದಾದಂದು ಪನ್ನಗ ನಿಕುಲು ಮೆಡಿಟೇಷನ್ ಕುಲ್ಲುದು ಪಿನ್ ಡ್ರಾಪ್ ಸೈಲೆಂಟ್ ಪಡು ಒಂಜಿ ಕಾಂಡೆನ ಪುಲ್ಲೆ ಕಾಂಡೆನ ಅತ್ತನಂಡ ರಾತ್ರಿನ ಕುಲ್ಲುಲೆ ಬಕ್ಕೊಂಜಿ ಸೈಲೆಂಟ್ ಒಂಜಿ ಮ್ಯೂಸಿಕ್ ಪಾಡ್ಲೆ ಮೆಡಿಟೇಷನ್ಗೆ ಇಂಚೆ ಒಂಜಿ ಹಸ್ತ ಮುದ್ರೆಡು ಕುಲ್ಲುದು ಫಸ್ಟ್ ನಿಧಾನವಾದ ಉಲೈ ಮನ್ಪೊಡ್ ಒಂದು ಉಂಡತ ಉಸಿರು ಉಂಡತ ನಿಧಾನವಾದ ಇಂಚ ಉಲೈ ಪಿದೈ ಮಂತದು ಐಡ್ದಕ ಮೆಡಿಟೇಷನ್ ಕೂಲಲ್ಲಿ ಕಣ್ಣು ಮುಚ್ಚುದು ಒವೇ ಒಂಜಿ ಸ್ಟ್ರೆಸ್ ಒವೇ ಒಂಜಿ ಫೈಟ್ ಆತಿನ ಅವು ಒಂದು ಓಲಕನ ಹಚ್ಚಿ ಬ್ಲ್ಯಾಂಕ್ ಮನ್ಪುಲೆ ಮೈಂಡ್ ಐಡ್ದಕ ನಿಕ್ಕನ ಮುಲ್ಪ ಒಂಜಿ ಥರ್ಡ್ ಐ ಚಕ್ರ ಓಪನ್ ಆಪುಂಡು ಥರ್ಡ್ ಐ ಚಕ್ರ ಓಪನ್ ಆಂಡ ನಿಕ್ಲ ಸಬ್ ಕಾನ್ಷಿಯಸ್ ಮೈಂಡ್ ಜಾಗರಣೆ ಆಪುಂಡು ಆಕ್ಟಿವೇಟ್ ಆಪುಂಡು ಬಕ್ಕ ನಿಕ್ಲೆಗೆ ಎದುರ್ದ ಎಂಚಿನಲ ಸತ್ಯ ಬಾತೆನ ಸುಳ್ಳು ಪನ್ಪುನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪುಂಡು ಏರು ದಾದ ಮಂತನಲ ನಿಕ್ಲೆಗೆ ಒಂಜಿ ಫಸ್ಟೇ ಗೊತ್ತಾಪುಂಡು ಐಕ್ ಪನ್ಪೇರಿ ಸಿಕ್ಸ್ತ್ ಸೆನ್ಸ್ ಪಂಡದು ಓಕೆ ಸೊ ಒಂದೊಂಜಿ ಥರ್ಡ್ ಐ ಚಕ್ರ ಆಕ್ಟಿವೇಟ್ ಆಂಡ ಬ್ಲಾಕ್ ಆದಿತ್ತಿನ ಅನ್ಬ್ಲಾಕ್ ಆಂಡ ನಿಕ್ಲೆಗೆ ಅದ್ಭುತವಾಯಿನಂಚಿನ ನಿಕ್ಲೆ ಫಸ್ಟೇ ಗೊತ್ತಾಪುಂಡು ಎದುರ್ದ ಸತ್ಯ ಪನ್ಪಿನ ಸುಳ್ಳು ಪನ್ಪಿನ ಪಂಡದು ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪುಂಡು ಬಕ್ಕ ನಿಕ್ಲೆಗೆ ಎಂಚಿನಾಂಡಲ ಒಂಜಿ ಆಪುನ ಘಟನೆ ಫಸ್ಟ್ಗೆ ಸಿಕ್ಸ್ತ್ ಸೆನ್ಸ್ ಜಾಗರಣೆ ಆಪುಂಡು ನಿಕ್ಲೆ ಗೊತ್ತಾಪುಂಡು ಫಸ್ಟ್ಗೆ ವಿಷಯ ಸೊ ಈ ಒಂಜಿ ಥರ್ಡ್ ಐ ಚಕ್ರನ ಆಕ್ಟಿವೇಟ್ ಮನ್ಪುಡು ಬಕ್ಕ ಒವೇ ಒಂಜಿ ಚಕ್ರ ಬ್ಲಾಕ್ ಆದಿತ್ತು ನಾಡ ನಿಕ್ಲೆ ಒಂಜಿ ಆಸನ ನೀನು ಪಂದು ಗೊಪ್ಪೇನು ದೇಪಂಡ ಇಂಕ್ ಜಾಸ್ತಿ ಯಾನು ನೆಕ್ಸ್ಟ್ ವೀಕ್ ಇಂಕ್ ಫ್ರೀ ಇತ್ತು ನಾಡ ಏನು ಪನ್ಪೇನು ಬಾಕಿದ 7 ಚಕ್ರಾಸ್ ಉಂಡು ನಮ್ಮ ಬಾಡಿ ಓಕೆ ಸೊ ಒಂಜಿ ಒಂದೇನು ಆಕ್ಟಿವೇಟ್ ಮನ್ಪುನ ನಾನು ಪಂದು ಕೊಪ್ಪೆ ಬಟ್ ಇನ್ನಿ ಒಂಜಿ ಪೂರ ಚಕ್ರಾಸನು ಆಕ್ಟಿವೇಟ್ ಮನ್ಪುನ ಒಂಜಿ ಮುದ್ರೆ ಪಂದು ಕೊಪ್ಪೆ ಅವಿನೊಂಜಿ ಮನ್ಪುಲೆ ತುಲೆ ಇಂಚ ಕೈನ ಪತ್ತಲೆ ಇಂಚ ಕೈ ಪತ್ತದು ಚೆಸ್ಟ್ ಎದುರು ದೀಲೆ ಚೆಸ್ಟ್ ಎದುರು ದೀದು ಕಣ್ಣು ಮುಚ್ಚಲೆ 11 minutes ಇಂಚೆನೆ ಪತ್ತಲೆ ಇಂಚೆನೆ ಪತ್ತದು 11 minutes ಕುಲ್ಲೋಡು ಇಂಚೆನೆ ಒಂದು ಸ್ಟ್ರೈಟ್ ಕುಲ್ಲೋಡು ಯೋಗಾಸನದ ಒಂದೆಟ್ಟೆ ಕುಲ್ಲೋಡು ಇಂಚ ಕುಲ್ಲೋಡು 11 minutes ಕುಲ್ಲೋಲೆ ಇಂಚೆನೆ ಓಲ ನಿಕ್ಲ 7 ಚಕ್ರಾಸ್ ಬ್ಲಾಕ್ ಆದಿತ್ತು ನನ್ನ ಅನ್ಬ್ಲಾಕ್ ಆಪುಂಡು ಓಕೆ ಸೊ ಅಂಚ ಅವೇನೊಂಜಿ ಮಂತು ತೂಲೆ ಬೊಕ ಬೇಲಿಫ್ ರಿಚುವಲ್ ಮಂತು ತೂಲೆ ಅನ್ ನಿಕ್ಲೆಗ್ ಆಲ್ರೆಡಿ ಪಂತೆ ಏರ್ ಮಾತ ಪೊಸತ್ ಸಬ್ಸ್ಕ್ರೈಬರ್ ಬರೋದಿಲ್ಲ ರಕುಲು ಎನ್ನ ದುಮ್ಮದ ಬೇಲಿಫ್ ರಿಚುವಲ್ ತೂಲೆ ಸೇಮ್ ಅವೇನೇ ರಿಪೀಟ್ ಮಂತುಲೆ ಅಂಚೆನೆ ಇನಿ ವಾಟರ್ ಟೆಕ್ನಿಕ್ ದಲ್ಲ ಪಂದು ಕೊಪ್ಪೆನು ಒಂಜಿ ಗ್ಲಾಸ್ ವಾಟರ್ ಪತ್ತೊಲ್ಲೆ ಗ್ಲಾಸ್ ವಾಟರ್ನು ಮುಚ್ಚಲೆ ಮುಚ್ಚದು ಪಿದೈ ಫುಲ್ ಮುನತ ಸೊ ನಿಕ್ಲ ಇಂಡಿಪೆಂಡೆಂಟ್ ಇಲ್ಲಾಂಡ ಪಿದೈ ಜಾಲಡ್ಲ ದೀವಲಿ ನಿಕ್ಲೆಗ್ ಫುಲ್ ಮುಚ್ಚಳ ಪಾಡ್ದು ಪುರ ಬರ್ಸ ಪತ್ತನಲ್ ದಾಲಪಿ ಮುಚ್ಚಳ ಪಾಡ್ದು ಪುರತ ಐತ ಫುಲ್ಲು ಕಿರಣ ಆ ನೀರಿಗೆ ಬೂರುನ ಅದ್ಭುತವಾಯಿನಂಚಿನ ಒಂಜಿ ಶಕ್ತಿ ಬರ್ಪುನ ಆ ಒಂಜಿ ನೀರಿಗೆ ಓಕೆ ಸೊ ಎತೋ ಜನ ಫುಲ್ ಮೂನುಗ ಈಕೋಸ್ಕರ ಕಾಪುನು ಐತ ಒಂಜಿ ಕಿರಣ ಆ ನೀರಿಗೆ ಬೂರುನು ಇಡೀ ರಾತ್ರಿ ಚಾರ್ಜ್ ಆದು ಏರಿಗೆ ಸ್ಕಿನ್ನದ ಪ್ರಾಬ್ಲಮ್ ಉಂಡು ಸ್ಕಿನ್ನದನ ಹೇರ್ ಲಾಂಗ್ ಬೋರ್ಡ ಬ್ಯೂಟಿದ ಬಗ್ಗೆನ ಅತ್ತ ನನ್ನ ನಿಕ್ಲೆ ಫಿನಾನ್ಷಿಯಲ್ ಏರು ಮಸ್ತ್ ವೀಕ್ ಉಲ್ಲರ ಅಕ್ಲಿಗೆ ವಾ ವಿಷಯಗಳ ಅವೇನೊಂದು ಎನ್ನದು ನಿಕ್ಲೆಗೆ ಒಂಜಿ ರಿಸೀವ್ ಆಯ್ಲ ಕೆನ್ನದು ಒಂಜೊಂಜಿ ಗುಡ್ಕು ಬರ್ಲಿ 21 ದಿನ ದೀಲೆ ಆ ನೀರುನು ದಾಲಾಪುಜಿ ನೀರು ಆತು ಒಂದು ಕ್ಲೆನ್ಸಿಂಗ್ ಆದುಂಡತ ಆತು ಪ್ಯೂರಿಫೈ ಆದುಪ್ಪುನ ಪಂಡ ಫುಲ್ ಮೂನ್ದ ಒಂಜಿ ಕಿರಣ ಬೂರ್ದು ಅವು ಆಕ್ಟಿವೇಟ್ ಆದು ಆತು ಚಾರ್ಜ್ ಆದುಪ್ಪುನ ಬೂಸ್ಟ್ ಆದುಪ್ಪುನ ಆ ನೀರು ಸೊ ನಿಕ್ಲೆ 21 ದಿನ ಅವೇನು ದೀಲೆ ಒಂಜೊಂಜಿ ಗುಡ್ಕು ಬರ್ಲೆ ನಿಕ್ಲ ಇಂಚಿನ ವಿಷಯನ್ನು ಅವೇನು ಪ್ರೆಸೆಂಟೆನ್ಸ್ ಮಂತದ್ದು ಒಂಜೊಂಜಿ ಗುಡ್ಕು ಬರ್ಲೆ ಐ ಆಮ್ ಬ್ಯೂಟಿಫುಲ್ ಮೈ ಸ್ಕಿನ್ ಈಸ್ ಗ್ಲೋಯಿಂಗ್ ಮೈ ಹೇರ್ ಈಸ್ ಗ್ರೋಯಿಂಗ್ ಫಾಸ್ಟ್ ವೆರಿ ಫಾಸ್ಟ್ ಬಕ ಐ ಆಮ್ ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಪರ್ಸನ್ ಪಂಡದು ಎನ್ನದು ಒಂಜೊಂಜಿ ಗುಡ್ಕು ಪರೊಂದು ಬಲ್ಲೆ ಓಕೆ ಸೊ 21 days ಒಂದು ಮಂತ್ ತುಲಿ ಎಡ್ಡೆ ಅದ್ಭುತವಾಗಿ ನಂಚಿನ ಒಂಜಿ ರಿಸಲ್ಟ್ ಉಪ್ಪುನು ಫುಲ್ ಮೂನ್ದ ರಿಚುವಲ್ ಒಂದೊಂಜಿ ರಿಚುವಲ್ ಮಂತ್ ತೂಂಡ ಓಕೆ ಸೊ ಅಂಚ ಬಕ್ಕೊಂಜಿ
ಇತ್ತೆ ಒಂಜಿ ಕೆಲದಕ್ಲೆಗ್ ಒಂಜಿ ಸ್ಯಾಡಿಸ್ಟ್ಲ ಕೊಪ್ಪೆರ್ ಏತೇ ಒಂಜಿ ಉಂದಿತ್ತಿನಲ ಅಕ್ಲೆಗ್ ಹ್ಯಾಪಿ ಪಂಡದು ಎಪ್ಪುಜಿ ಬಕ್ ಒಂಜಿ ಆನ್ ಪನ್ಪೆ ಫ್ರೆಂಡ್ಸ್ ನಿಕ್ಲೆಗ್ ಸಪೋಸ್ ಇತ್ತೆ ಏರಾಂಡಲ ಎದುರ್ದಕ್ಲು ಎಡ್ಡೆ ಗ್ರೋತ್ ಆವಂದು ಇತ್ತಿನಾಡ ಅತ್ತನಾಡ ಒಂಜಿ ಖುಷಿ ಇಟ್ಟು ಇತ್ತಿನಾಡ ಅತ್ತನಾಡ ಒಂಜಿ ಪೊರ್ಲುಲ್ಲೆರಕುಲು ಅಕ್ಲೆಂತುದು ದಯಮಂತದು ಒಂಜಿ ಜಲಸಿ ಮನ್ಪುಜಿ ಓಕೆ. ಸೊ ನಿಕುಲು ಏತು ಜಲಸಿ ಮಂತರ್ತುಲ ಆತ ನಿಕುಲು ನೆಗೆಟಿವ್ನ ನಿಕ್ಲೆನ ಕೈಕ್ ಅಟ್ರಾಕ್ಟ್ ಮನ್ಪರು ಓಕೆ. ಎದುರ್ದಕ್ಲೇನು ತೂದು ನಮ್ಮ ಹ್ಯಾಪಿನೆಸ್ ಮಂತೊಂದು ಇತ್ತನಾಡ ನಿಕ್ಲೆಗ್ಲ ಅವೇ ಟೈಪಡ ಇಂಚಿಡ್ ಗ್ರ್ಯಾಂಟ್ ಆಪುನು ಅವೇ ಟೈಪಡ ನಿಕ್ಲೆ ರಿಸೀವ್ ಆಪುನು. ಎದುರ್ದಕ್ಲು ಎಡ್ಡೆ ಗ್ರೋತ್ ಆವನಪ್ಪು ನನ್ನ ಖುಷಿ ಇಟ್ಟು ಇತ್ತನಾಡ ನಿಕ್ಲೆಗ್ ಸೇಮ್ ಅವೇ ತಥಾಸ್ತು ಪನ್ಪೇರಿಗೆ ದೇವೇರು ಓಕೆ. ಸೊ ಅವೇ ಟೈಪಡ ನಿಕ್ಲೆಗ್ ರಿಸೀವ್ ಆಪುನು ಇಮೇಟು. ಸೊ ಏರ್ಲ ಒಂಜಿ ಗ್ರೋತ್ ಆವಂದು ಬನ್ನಾಗ ಏರ್ಲ ಒಂಜಿ ಪೊರ್ಲು ಇತ್ತನಾಡ ದಾಲ ಆಕ್ಟಿವೇಟ್ ಇತ್ತನಾಡ ಒಂಜಿ ಟ್ಯಾಲೆಂಟ್ ಇತ್ತನಾಡ ಶೇ ಅಕ್ಲಕ ನಮ ಇಚ್ಛತ ಪಂಡತಿ ಜಲಸಿ ಶೇ ಮೋನ್ ಈತ್ ಆಕ್ಟಿವೇಟ್ ಉಲ್ಲ ಮೋನ್ ಈತ್ ಟ್ಯಾಲೆಂಟ್ ಉಲ್ಲ ಯಾನ್ ದಯ ಇಚ್ಚಿ ಪಣ ಇಂಚ ಜಲಸಿ ಮಂತನಾಡ ನಿಕ್ಲು ನಿಕ್ಲೇನೇ ಬರ್ಬಾದ್ ಮನ್ಪಾರು ನಿಕ್ಲೇನೇ ಒಂದು ಮಂತೊಂದು ಪೋಪರಂದ ಅರ್ಥ ಓಕೆ. ಸೊ ಹ್ಯಾಪಿ ಇಪ್ಪುಲೆ ಇಂಚೆನೆ ಯಾನ್ ಆಪೆ ಪಂಡದು ಆ ಒಂಜಿ ಒಂದೇನು ಹ್ಯಾಪಿನೆಸ್ ನಿಕುಲ್ ದೇತೋನ್ಲಿ. ಸೊ ನಿಕುಲು ಖಂಡಿತವಾಗ್ಲ ಗ್ರೋತ್ ಆಪರ್ ಬಕ್ಕ ಯಾನ್ ಒಂಜಿ ಪನ್ಪುನು ಎಂಕ್ ಏರು ದಾದನೆ ಪನಡು ಪನ್ಪೆರದು ಇಂಗ್ಲೀಷ್ ಒಂಜಿ ಮೈ ಲೈಫ್ ಮೈ ರೂಲ್ಸ್ ಪಂಡದು ಯಾನ್ ಪೂರೆನಲಕ್ಕೆ ಏನು ಸಜೆಷನ್ ಓಕೆ. ಬಟ್ ಯಾನ್ ಮನ್ಪುನು ಯಾನ್ ಎನ್ನ ಎಂಕ್ ತಕ್ಕ ಯಾನ್ ಏರ್ನ ಪೂರೆನಲ ದೇತೊನೆ ಸಜೆಷನ್ ಪೂರೆನಲ ದೇತೊನೆ ಆಂಡ ಎಂಕೊಂಜಿ ಏರಾಣಲು ಒಂಜಿ ಅಲ್ಪ ಒಂಜಿ ಮೊಸರಡು ಕಲ್ಲು ಹುಡುಕುನ ಪ್ರಯತ್ನ ಮಂತನಾಡ ಆನ್ ದ ಸ್ಪಾಟ್ ಯಾನ ಅಕ್ಲಿಗೆ ಅಲ್ಪ ರಿಪ್ಲೈ ಮನ್ಪೇನು ಬಕ ಅಂಚಿನ ರಿಪ್ಲೈ ಒಂದಿನ ಕಮೆಂಟ್ಸಿನ ನಾನು ಅಲ್ಪ ದೀಪುಜಾನು ಟಕ್ಕಂದು ಡಿಲೀಟ್ ಮಂತು ಬಿಟ್ಪೆ. ಕೆಲದಕ್ಕಲು ದಾದ ಗೊತ್ತುನ ಎಷ್ಟೋ ಜನ ಅಪ್ರಿಷಿಯೇಟ್ ಮಂತಂದು ಉಪ್ಪೇರು ಮೊಕ್ಲೆಗ್ ಮುಲ್ಪ ಇಂಚ ಅವಂದುಪ್ಪುಂಡು ಜಲಸೆ ಅವಂದುಪ್ಪುಂಡು ಆ ಜಲಸಿದ ಪರಿಣಾಮನೇ ಮುಲ್ಪ ಒಂಜಿ ಕಮೆಂಟ್ಸ್ ಬರ್ಪೀನಿ ದಾದಾಂಡಲೊಂಜಿ ಪೂರ ಅಪ್ರಿಷಿಯೇಟ್ ಮಂತಂದು ಉಪ್ಪೇರು ಮುಲ್ಪ ಮೊಕುಲು ಮಸರಡು ಕಲ್ಲು ಹುಡುಕೆರೆ ಬರ್ಪೇರು ದಾದಾಂಡಲೊಂಜಿ ನೆಗೆಟಿವ್ ಪಾಡ್ದು ಜಲಸಿದ ಪಾಡ್ದು ಐ ಕ್ಯಾನ್ ಫೀಲ್ ಎಂಕ್ ಗೊತ್ತಾಪುಂಡು ಅವು ವಾ ಟೈಪ್ ಉಡುಪುಂಡು ಪಂಡದು. ಸೊ ಯಾನು ಆನ್ ದ ಸ್ಪಾಟ್ ಆಗ್ಲಿ ರಿಪ್ಲೈ ಮನ್ಪೇನು ಬಕ್ಕ ಡಿಲೀಟ್ ಮನ್ಪೇನು ಯಾನ್ ಪಂಡ ಅವನೇ ಇನ್ನೊಂದು ತರತಮಿ ಇತ್ತನಾಡ ಯಾನು ಇತ್ತೆ ಈತ ಮಲ್ಲ ಜೋಕುಲ್ಲ ಮಸ್ತ್ ಜನಕ ಶೇ ಮೇರೆ ಈತ ಮಲ್ಲ ಜೋಕುಲು ಮೇರೆ ನನ್ನಲ್ಲ ಹ್ಯಾಪಿಡುಲ್ಲ ದಯಪಂಡ ತೂಲೆ ಯಾನು ಏರಿಗ್ಲ ಜಲಸಿ ಮನ್ಪುಜಿ ಎದುರ್ದಾಕುಲು ಏತೆ ಎನಿಮೀಸ್ ಅವಡು ತೂಲೆ ಆನ್ ದ ಸ್ಪಾಟ್ ಯಾನು ಆನ್ಸರ್ ಮನ್ಪೆ ಬಕ್ಕ ಲೆಟ್ ಇಟ್ ಗೋ ಅವೇನು ನಮ್ಮ ಆ ದ್ವೇಷನ ನಮ್ಮ ಮುಲ್ಪದಿದ್ದು ಕುಲ್ಲೆರ ಆಪುಜಿ ನಮకు ಗೊತ್ತಾಂಡ ಹ್ಯಾಪಿನೆಸ್ ಇಡು ಎತ್ತನಾಡ ಮಾತ್ರ ನಮ್ಮ ಫೇಸ್ ಇಡ್ಲ ಗ್ಲೋ ಅಪಿನಿ ನಮ್ಮ ಬಕ್ಕಲಾತ ಹೆಂಗುಪ್ಪ ನಮ್ಮ ಎದುರ್ದಾಕ್ಲೇನು ತೂದು ಜಲಸಿ ಮಂತೊಂದು ಇತ್ತನಾಡ ನಮ್ಮ ಬಕ್ಕಲಾತ ಅಜ್ಜಿಲಕನೆ ಹ್ಯಾಪಿನ ಓಕೆ. ಏರ್ಲ ಹ್ಯಾಪಿನೆಸ್ ಇತ್ತನಾಡ ನಮ್ಮ ಕುಡಲಾತ ನಮ್ಮಲ ಮುಲ್ಪ ಗ್ರೋತ್ ಆವಡು ನಮ್ಮಲ ಒಂತೆ ಹಾರ್ಡ್ ವರ್ಕ್ ಮನ್ಪುಗ ಅಂಚೆ ಪಂಡನ ನಮ್ಮಲ ಒಂಥರ ಹೆಂಗುಪ್ಪ ಎಷ್ಟೋ ಜನ ಪನ್ಪೇರು ಆವಲ್ಲಿ ಮೇಡಮ್ ಇರಿಗೆ ಈತ ಮಲ್ಲ ಜೋಕ್ಲು ಇತ್ತನಲ್ಲ ಇರಿ ಆ್ಯಕ್ಟಿವ್ ಉಲ್ಲರು ಪಂಡ ತೂಲೆ ಯಾನು ಎಷ್ಟೋ ಜನಕ್ಕೆ ವಿದ್ಯೆ ಫ್ರೀ ಅದು ಪಬ್ಲಿಕ್ ಅದು ಕಲ್ಪ ಒಂದಿಲ್ಲ ಎಷ್ಟೋ ಜನತ ಕುಲ್ದಿನಲ್ಲಿ ಪಡ್ದು ಬ್ಲೆಸ್ಸಿಂಗ್ ಮನ್ಪೇರು ನಮಕು ಎಷ್ಟೋ ಜನ ನಮಗೆ ಬ್ಲೆಸ್ಸಿಂಗ್ ಮನ್ಪುನಗೊಂಡತ ಅವೇ ಒಂಜಿ ಎಂಕೊಂಜಿ ಆತ್ಮತೃಪ್ತಿ ಆಪುನು ಮುಲ್ಪ ಆತ್ಮತೃಪ್ತಿ ಬನ್ನಗೊಂಡತ ನಮ್ಮ ಮುಲ್ಪ ಗ್ಲೋ ಆಪುನು ಓಕೆ. ಕುಡೋರಿ ಎಡ್ಡೆವಡು ಪನ್ಪಿನ ಒಂಜಿ ಭಾವನೆ ನಮಕ್ ಉಪ್ಪುನಗಗೆ ತನ್ನಾತಿಗೆ ದೇವರು ನಮ್ಮಲ್ಲ ಮುಲ್ಪಡ್ದು ಗ್ರೋತ್ ಮನ್ಪೇರು ಎಡ್ಡೆವಡು ಪಂಡದು ಎನ್ನೈತೆ ಆ ಬ್ಯಾಂಗ್ಳೂರ್ದ ಅಮ್ಮಗೆ ಯಾನ್ ಪ್ರತಿ ಒಂಜಿ ಕಡೆಗೆ ದೇವಸ್ಥಾನ ಪೋನಗಲ ಯಾನ್ ಅರೆಗ್ಲ ಪ್ರೇಮ್ ಅನ್ಪೆ ದಯಪಂಡ ಆ ಒಂಜಿ ಎಂಕ್ ದಾಗರಡ ಅಟ್ಯಾಚ್ಮೆಂಟ್ ವಾ ವಿಷಯಡು ಎಂಕಾರ ಕನೆಕ್ಟ್ ಆಯ್ರು ಎಂಚಿನಕ್ಕೋಸ್ಕರ ಕನೆಕ್ಟ್ ಆಯ್ರು ಪನ್ಪಿನ ಕುಡೊಂಜಿ ಬ್ಲಾಗ್ಡ್ ಯಾನ್ ಖಂಡಿತವಾದ್ಲ ಪನ್ಪ್ಯಾನು. ಸೊ ಯಾನ್ ಪ್ರತಿ ಒಂಜಿ ವಿಷಯಡ್ಲ ಯಾನ್ ಎನ್ನೊಟ್ಟಿಗೆ ಯಾನ್ ಅರೆಗ್ಲ ಅಮ್ಮಗ್ಲ ನಟ್ವೆ ಯಾನ್ ನಮ್ಮ ಒಂಜಿ ಒರಿಯಗು ಎಡ್ಡೆ ಆವಡು ಪಂಡದು ನಮ್ಮ ಮುಲ್ಪಡ್ದು ಭಾವನೆ ಉನ್ಮಂತನಾಡ ಎಡ್ಡೆ ಆವಡು ಪಂಡಾಡ ಖಂಡಿತವಾಗ್ಲ ಅದ್ಭುತವಾಯಿನಂಚಿನ ನಮ್ಮ ಲೈಫ್ ಇಡ್ಲ ಮಿರಾಕಲ್ ಆ ಒಂದು ಪೋಪುಡು ಓಕೆ. ಸೊ ಏರ್ಲ ಒಂಜಿ ಗ್ರೋತ್ ಅನ್ನಾಗ ಏರ್ಲ ಒಂಜಿ ಪೊರ್ಲು ಉಪ್ಪುನ ಟ್ಯಾಲೆಂಟ್ ಇತ್ತನಾಡ ಜಲಸಿ ಮನ್ಪೋಚಿ ಜಲಸಿ ನಿಕ್ಲೇನ್ ಮಾತ್ರ ಪೊತ್ತವನತ್ತಂದೆ ಎದುರ್ದಯ ದಾಲ ಆಪುಜೆ ಎದುರ್ದಯ ಗ್ರೋತ್ ಅವನು ಪೋಪಿನಿ. ಸೊ ನಿಕುಲು ಜಲಸಿ ಮನ್ಪುನಾಡ ಮನ್ಪುನ ಸ್ಪಿರಿಚುವಲ್ ಅವೇಕನಿಂಗ್ ಖಂಡಿತವಾದ್ಲ ಆಪುಜಿ ನಿಕ್ಲಿಗೆ ಪಾಸಿಟಿವ್ ರಿಸಲ್ಟ್ ಬರ್ಪುಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸಕ್ಸಸ್ ಆಪುಜಿ. ಓಲ ಒಂಜಿ ಜಲಸಿ ನಮಕ್ ಹೇಟ್ರೆಡ್ ಒರಿಯನ ಮಿತ್ತು ದ್ವೇಷ ಕೋಪ ಮದ ಮತ್ಸರದಿ ನಾಡ ಖಂಡಿತವಾಗ್ಲ ನಿಕ್ಲೆಗೆ ಒವೇ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ರಿಸಲ್ಟ್ ಬರ್ಪುಜಿ ಡಿವೈನ್ನ ತೂವೊಂದುಪ್ಪುಂಡು ಯೂನಿವರ್ಸ್ಲ ತೂವೊಂದುಪ್ಪುಂಡು. ಸೊ ಮುಕ್ಲು ಕುಡರೆನ ಬಗ್ಗೆ ಈತ್ ದ್ವೇಷ ದೀಪಿರತ್ತ ಮುಕ್ಲಿಗೆ ರಿಸಲ್ಟ್ ಕೊರ್ಪುನ ಬೊಡ್ಚಿನು. ಸೊ ಯಾನ ಆಯ್ನಾತ್ ಮಾತೆರೆಗ್ಲ ಪನ್ಪಿನ ಪೂರೆನ್ನಲ ಮಿತ್ತೊಂಜಿ ಎಡ್ಡೆ ಒಂಜಿ ಭಾವನೆ ದಿಲಿ ಎಡ್ಡೆ ಒಂಜಿ ರೀತಿ ಇಂಟೆನ್ಷನ್ ಪ್ಯೂರ್ ಇಂಟೆನ್ಷನ್ ದಿಲಿ ಖಂಡಿತವಾದ್ಲ ನಿಕ್ಲೆ ಗೊತ್ತಿಜ್ಜನೆ ವಿದಿನ 1 ಮಂತ್ ನಿಕ್ಲು ಒಲ್ತುರ್ದು ಓಡೆ ಮುಟ್ಟ ಎತ್ತುವರು ಒಂದು ಯಾನ್ ಪನ್ಪೆನ್ ಓಕೆ. ಸೊ ಪೂರೆನ ಮಿತ್ತ ಎಡ್ಡೆ ಒಂಜಿ ಪ್ರೀತಿ ಭಾವನೆ ದಿಲಿ ಹೇಟ್ರೆಡ್ ಮನ್ಪೋಚಿ ಏರ್ನ ಬಕ ಏರೆಲ್ಲ ಬೊಡಿದೆಪ್ಪೋಚಿ ಕೆಲದಕ್ಲಿಗೆ ಒಂಜಿ ಮೆಂಟಾಲಿಟಿ ಪೂರ ಮೊಕ್ಲೇನು ಬೊಡಿದೆತ್ತು ನಾನು ಯಾನ್ ಒಂಜಿ ಹ್ಯಾಪಿ ಡುಪ್ಪೆ ಅಂದು ಅಂಚ ಮನ್ಪೋಚಿ ಓಕೆ ಬೊಡಿದೆಪ್ಪೋಚಿ ಏರೆಲ್ಲ ಓಕೆ ಅಂಚ. ಸೊ ಯಾನಿತ್ತೆ ಒಂಜಿ ಸ್ವಿಚ್ ವರ್ಡ್ ಫಾರ್ ಹ್ಯಾಪಿ ಲೈಫ್
ಇತ್ತೆ ಎನ್ನ ಲೈಫ್ ನಿಕ್ಲು ತೂವೊಂದಿಪ್ಪರು ತುಲ ಏತ್ ಎಂಕ್ ಕಷ್ಟ ಕೆಲವು ಎಲ್ಲೆಲ್ಲೇ ಬರ್ಪುಂಡು ಗೊತ್ತಾಂಡ ಕಷ್ಟ ಉಪ್ಪದಿನ ಅರಮನೆ ಏರ್ಲಿಜ್ಜರಿಗೆ ಗೊತ್ತಾಂಡ ಸೊ ಕಷ್ಟ ಪಂಡದು ಯಾನ್ ಮಂಡ್ಯದ ಮಿತ್ತು ಕಲ್ಲು ತುಂಬುದು ಪಾಡ್ಲಕ್ಕೆ ಯಾನ್ ಕುಲ್ದುಪ್ಪು ಯಾನ್ ಫುಲ್ ಬಿಂದಸ್ ಇಲ್ಲ ಯಾನ್ 1 year 2 ದಿನ ಚೆನ್ನ ಚೇಂಜಸ್ ತಗೊಂಡು ಪರಿ ಯಾನ್ ಬಿಂದಸ್ ಇಲ್ಲ ಫುಲ್ ಬಿಂದಸ್ ಏರ್ ದಾದ ಪಂಡಲ ನಮ ಬೆನ್ಪುನು ನಮ ತಿನ್ಪುನು ನಮ ಕುಡರೇನ ಬಗ್ಗೆ ಆಲೋಚನೆ ಮನ್ಪುನ ತೆಂಗೆ ಶಕ್ತಿ ಇಜ್ಜಿ ದೇವಪಂಡ ಯಾನ್ ಎನ್ನ ಲೈಫ್ ಆತು ಬಿಸಿ ಆದ ಪೋತೆ ಆತು ವರ್ಕ್ ಉಂಡು ಎನ್ಕು ಸೊ ಯಾನ್ ಏರ್ನಲ್ಲ ಬಗ್ಗೆ ತರಿ ಕೇಳಿಸಿ ಆಕುಲಂಚ ಪಂಡಿರ ಮಕ್ಕಳು ಕುಸ್ತೋ ಲೋಕ ಹೆಂಗೆ ಲೋಕ ಕಾಮೆ ಕೆಹನೆದು ಆತ ಲೆಟ್ ಇಟ್ ಗೋ ಅಕುಲು ಪನ್ಪುನ ಅಕ್ಲಿಗೆ ಒಂದು ಆಪುಂಡು ಮಿರರ್ಗೆ ಅಕುಲು ಎಂಚ ಪಂಡಿರ್ತಲ್ಲ ಅಕುಲು ಅಕ್ಲೇನೆ ಪನ್ನಿಲ್ಲ ಗೊತ್ತಾಂಡ ಮಿರರ್ ಓಕೆ ಕನ್ನಡಿ ಅಕ್ಲೇನ ಅಕುಲೆ ಪನ್ಪುನ್ ಗೊತ್ತಾಂಡ ಸೊ ನಮಕ ಎಫೆಕ್ಟ್ ಆಪುಜಿ ಸೊ ಯಾನ್ ಇತ್ತೆ ಏರ್ ದಾದ ಪಂಡಲ ಯಾನ್ ಮನ್ಪುಜಿ ಡೋಂಟ್ ಕೇರ್ ಮಂತದ್ದು ಬಿಟ್ಪೇನು ಕೇರ್ಲೆಸ್ ಮನ್ಪೇನು ಅಂಚ ಸೊ ಎನ್ನಲಕ್ಕ ನಿಕ್ಲಿಗೆ ಬಿಂದಾಸ್ ಲೈಫ್ ಬೋಡಾಂಡ ನಿಕುಲೊಂಜಿ ಒಂದೊಂಜಿ ಸ್ವಿಚ್ ವರ್ಡ್ ಪನ್ನೆ ಐ ಆಮ್ ಹ್ಯಾಪಿ ವಿತ್ ಮೈ ಸೆಲ್ಫ್ ಯಾನು ಹ್ಯಾಪಿ ಆದುಲ್ಲೆ ನಾನು ಸಂತೋಷವಾಗಿದ್ದೇನೆ ಈ ಒಂಜಿ ವರ್ಡ್ ಉಂಡತ ಮುಂದೇನು ಚಾಂಟ್ ಮನ್ಪುಲೆ ಏತು ಸಲ ವಿತ್ ಮೈ ಸೆಲ್ಫ್ ಐ ಆಮ್ ಹ್ಯಾಪಿ ವಿತ್ ಮೈ ಸೆಲ್ಫ್ ಅಂಚ ಕನ್ನಡ ನಾನು ಖುಷಿಯಾಗಿದ್ದೇನೆ ನಾನು ಖುಷಿಯಾಗಿದ್ದೇನೆ ಅಂಚ ಪಂಡಾಂಡು ಅವೇನೇ ಅಫರ್ಮೇಷನ್ ಬರಲಿ ಆಟೋಮೆಟಿಕ್ ನಿಕ್ಲ ಲೈಫ್ ಎಂಚ ಚೇಂಜಸ್ ಆಪುಂತುಲಿ ದೇವಪಂಡ ಉಂಡತ ಬಕ್ಕೊಂಜಿ ಅನ್ ಪನ್ಪೆ ಬ್ರಹ್ಮ ಮುಹೂರ್ತ ಪಂಡದು ಬ್ರಹ್ಮ ಮುಹೂರ್ತ ವಾ ಟೈಮ್ 3 to 3:15 ದ ಬಿಟ್ವೀನ್ ಇನ್ ಬಿಟ್ವೀನ್ ದ ಮಿಡ್ಲ್ಡ್ ನಿಕ್ಲು ಏರಾಂಡಲ ಒಂಜಿ ಜಾಗರಣೆ ಆಂಡ ನಿಕ್ಲಿಗ ಆ ಟೈಮ್ ನಿಕ್ಲು ದಾದ ಪನ್ಪರ್ತುಲ ಆ ಟೈಮ್ ನಿಕ್ಲಿಗ ದೊಂಡೆಡು ಸರಸ್ವತಿ ನೆಲಸದುಪ್ಪುಂಡು ಆ ಟೈಮ್ ನಿಕ್ಲು ಇಂಚಿನ ಪಂಡ ಟಕ್ ಅಂದ ತತಾಸ್ತು ಓಕೆ ಸೊ ಆ ಟೈಮ್ ಏರೆಗ್ ಜಾಗರಣೆ ಆಪುಂಡು ಏರಾಂಡಲ ದಾದಾಂಡಲ ನಿಕ್ಲಿಗೆ ಅಚೀವ್ಮೆಂಟ್ ಪೆರೆತ್ತುನಾಡ ದಾದಾಂಡಲ ಒಂಜಿ ಇಲ್ಲ ಆವಡ ಕಾರ ಆವಡ ಇಂಚಿನಲ್ಲ ಬೋರ್ಡು ಆ ಟೈಮ್ ಬರ್ತದ ಬ್ರಹ್ಮ ಮುಹೂರ್ತದ ಟೈಮ್ ಚಾಂಟ್ ಪನ್ಪುಲೆ ಇಂಚಿನಲ್ಲ ಬೋರ್ಡ್ ಇತ್ತನಾಡ ಪ್ರೆಸೆಂಟೆನ್ಸ್ ಮಂತ್ ಪನ್ನೆ I got my new house, I got my new car, I got 10 lakh money. ಅಂಚ ಇಂಚಿನಾಡಲು ಒಂಜಿ ನಿಕ್ಲು ಟಾರ್ಗೆಟ್ ಅನ್ಪರಿತು ನನ್ನ ನಿಕ್ಲಿಗೆ ರೆಕಗ್ನಿಷನ್ ರಿವಾರ್ಡ್ಸ್ ಇಂಚಿನಾಡಲು ಬೋಡಿತು ನಾಡ ಅವೇನೆನ್ನದು ಮನ್ಪುಲೆ ಬ್ರಹ್ಮ ಮುಹೂರ್ತದ ತಥಾಸ್ತು ಪನ್ಪಿರ ಆ ಟೈಮ್ ಅಂದ ತುಲೆ ಒಂದೊಂಜಿ ಟೆಸ್ಟ್ ಮಂತ್ ತುಲೆ ಓಕೆ ಸೊ ಅಂಚ ಬಕ್ಕ ನಿಕ್ಲ ಲೈಫ್ ಮಿರಾಕಲ್ ಆವಡಾಂಡ ನಿಕ್ಲ ಅದ್ಭುತವಾಯಿನಂಚಿನ ಮಿರಾಕಲ್ ಅವಂದೇ ಪೋಪುಂಡು 4418 ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ ಬರೆಯಲಿ 4418 ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ ಬರೆಯಲಿ ತೂಲೆ ಎನ್ನ ಕೈಟ್ ಮಸ್ತ್ ಸ್ವಿಚ್ ನಂಬರ್ ಉಂಡು ತುಲೆ ನಿಕ್ಲು ತೂವರ್ ಬಕ್ಕ ಈ ಒಂಜಿ 24 ಆಕ್ಟಿವೇಟ್ ಮನ್ಪುಲೆ ಬಕ್ಕ ಬಯ್ಯದ ಪೊರ್ತು 6 ಯಾನ್ ಆನಿ ಪಂದು ಕೊಡ್ತಿತ್ತೆ ರೆಡ್ ಇಂಕ್ಡ್ 6 ತ್ರಿಭುಜ ಸ್ವಸ್ತಿಕ ನೆಟೆ ಪಾಡ್ಲೆ ಈ ಒಂಜಿ ಪ್ಲೇಸ್ ಉಂಡತ ವೀನಸ್ ಪ್ಲೇಸ್ ಓಕೆ ಈ ಒಂಜಿ ಪ್ಲೇಸ್ ನಿಕ್ಲು ಸ್ಟ್ರಾಂಗ್ ಮಂತ್ ನಾನು ಪರ್ಫ್ಯೂಮ್ ಹಾಕದು ಸ್ಟ್ರಾಂಗ್ ಮನ್ಪೊಡು ನೆಟ್ಟೆ ಐಡ್ದಕ ತೂಲೆ ಖಂಡಿತವಾದ್ಲ ಮನಿ ಫ್ಲೋ ಅವಂದಿಪ್ಪುಂಡು ತೂಲೆ ಟೆಸ್ಟ್ ಮನ್ಪುಲೆ ಓಕೆ ಅಂಚ ಬಕ್ಕ ನಿಕ್ಲೆಗ್ ಬಿಂದಾಸ್ ಲೈಫ್ ಬೋಡಿತುನಾಂಡ ಒವೇ ಒಂಜಿ ಸ್ಟ್ರೆಸ್ ಇಜ್ಜನ್ವೆ ಎತೋ ಜನಕ್ಕೆ ಪಾಪ ಆಶೆ ಪುಂಡು ಎಂಕ್ಲೆಗ್ ಇರ್ಲಕನೆ ಒಂಜಿ ಬಿಂದಾಸ್ ಲೈಫ್ ಬೋರ್ಡ್ ಪಂಡದು ಸೊ ಅಕ್ಲೆಗೆ ಆ ನಂಬರ್ ಕೊರೊಂದುಲೆ ನೆಟೆ ಡಿಸ್ಪ್ಲೇ ಇಡ್ಲ ಪಾಡ್ವೇನು 3268364764 ಒಂದೇನು ಲೆಫ್ಟ್ ಹ್ಯಾಂಡೆಡ್ ಬರೆಯಲಿ ಒಲ್ಪಲ್ಲ ನಿಕ್ಲ ಲೆಫ್ಟ್ ಸೈಡ್ ದ ಬಾಡಿ ಪಾರ್ಟ್ ಒಲ್ಪಲ್ಲ ಬರೆಯಲಿ ಥೈಸ್ ಇಡ್ ಬರೆಯಲಿ ಲೆಗ್ ಇಡ್ ಬರೆಯಲಿ ನೆಟೆ ಬರೆಯಲಿ ಒಲ್ಪಲ್ಲ ಬರೆಯಲಿ ಬ್ಲೂ ಇಂಕ್ ಪೆನ್ ಲೆಫ್ಟ್ ಹ್ಯಾಂಡೆಡ್ ಬರೆಯಲಿ ದಯ ಲೆಫ್ಟ್ ಹ್ಯಾಂಡ್ ಪಂಡ ರಿಸೀವ್ ಸೊ ಲೆಫ್ಟ್ ಹ್ಯಾಂಡೆಡ್ ಬರೆಯಲಿ ಓಕೆ ಸೊ ಅಂಚ ಬಕ್ಕ ನೆಗೆಟಿವ್ ಒಂಜಿ ನೆಗೆಟಿವ್ ಇಲ್ಲಡು ಇಂಚಿನಾಡಲ್ಲ ಒಂಜಿ ಇತ್ತುನಾಡ ನಿಕ್ಲ ಲೈಫ್ ಏರಾಂಡಲ ಟಾಕ್ಸಿಕ್ ಜನ ಇತ್ತುನಾಡ ಅಕುಲು ಒಂಜಿ ನಿಕ್ಲ ಲೈಫ್ ಹಿಡ್ದು ಪೋಡು ನಿಕ್ಲೆ ಮಸ್ತ್ ಟಾರ್ಚರ್ ಕೊರೊಂದುಲ್ಲೆರ್ ಕೆಲವುದ ರಿಲೇಷನ್ಶಿಪ್ ಕೆಲವು ಟಾಕ್ಸಿಕ್ ರಿಲೇಷನ್ಶಿಪ್ ಉಪ್ಪುನು ಅಂಚಿನ ಅಕ್ಲೇನು ನಿಕ್ಲ ಲೈಫ್ ಹಿಡ್ದು ದೂರ ಮನ್ಪೆರೆ ಅತ್ತು ನಾಡ ನಿಕ್ಲ ಇಲ್ಲಡು ದಾದಾಂಡಲ ಒಂಜಿ ನೆಗೆಟಿವ್ ಎನರ್ಜಿ ಉಪ್ಪುಂಡು ಆ ಒಂಜಿ ಎನರ್ಜಿನು ನಿಕ್ಲ ಇಲ್ಲಡ್ದು ದೂರ ಮನ್ಪೆರೆ ಬ್ಲ್ಯಾಕ್ ಮ್ಯಾಜಿಕ ಎವಿಲಯ ಇಂಚಿನ ನಿಕ್ಲೆಗ್ ಮಂತದ ಇತ್ತುನಾಡಲ್ಲ ಆ ಒಂಜಿ ಒಂದು ರಿಮೂವ್ ಮನ್ಪೆರೆ ಒಂಜಿ ಅನು ಟೆಕ್ನಿಕ್ ಪಂದು ಕೊಡ್ತೆ ತೂಲೆ ನೆಟೆ ಇತ್ತೆ ಕ್ಲಿಪ್ಪಿಂಗ್ಸ್ ಬರ್ಪುಂಡು ತುಲೆ ಒಂದು ತುಲೆ ಒಂಜಿ ಸ್ಪೂನು ಸಾಲ್ಟ್ ಕೈಕ್ ಪಾಡ್ದು ತುಲೆ ಇಂಚ ರಬ್ ಮನ್ಪುಲೆ ಎಂಚಿನಲ ಇಲ್ಲಗ ನೆಗೆಟಿವ್ ಎನರ್ಜಿ ಬತ್ತಿತ್ತು ನಾಣ ಅತ್ತು ನಾಣ ನಿಕ್ಲ ಲೈಫ್ ಏರಾಣಲ ಒಂಜಿ ಟಾಕ್ಸಿಕ್ ಜನ ಇತ್ತು ನಾಣ ಅಕ್ಲೇನು ರಿಮೂವ್ ಮನ್ಪೆರೆ ನೆಗೆಟಿವ್ ಎನರ್ಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಎವಿಲ ನಿಕ್ಲೆಗ್ ದಾದಾಣಲ ಎಫೆಕ್ಟ್ ಆವಂದಿಲ್ಲಕ ಈ ಒಂಜಿ ಮೆಥಡ್ ಮನ್ಪೆರೆ ಈ ಒಂಜಿ ಮೆಥಡ್ ಮಾರ್ನಿಂಗ್ ಮನ್ಪುನಂಚಿನ ಸಾಲ್ಟ್ ಪಾಡ್ದು
ಇತ್ತೆ ಒಂದು ರಾತ್ರಿದ ಮೆಥಡ್. 1 ಸ್ಪೂನು ಶುಗರ್ ಸಕ್ಕರೆ ಪಾಡ್ದು ಕೈಗೆ ಪಾಡ್ದು ತುಲೆ ಇಂಚ ರಬ್ ಮನ್ಪುನು. ಇತ್ತೆ ಐ ಆಮ್ ರಿಸೀವಿಂಗ್ ಹ್ಯಾಪಿನೆಸ್, ಐ ಆಮ್ ರಿಸೀವಿಂಗ್ ಲಾಟ್ಸ್ ಆಫ್ ಅಬಂಡೆನ್ಸ್, ಐ ಆಮ್ ರಿಸೀವಿಂಗ್ ಲಾಟ್ಸ್ ಆಫ್ ಪ್ರಾಸ್ಪರಿಟಿ ಪಂಡದು ಇಂಚ ಕೈನ ರಬ್ ಮನ್ಪೊಡು. ಒಂದು ನೈಟ್ ಮನ್ಪುನ ಅಂಚಿನ ಮೆಥಡ್. ಎವ್ರಿ ಫ್ರೈಡೇ ಮನ್ಪುಲೆ ಇಂಚಿನ ಮಂತೊಂದು ಪುಲೆ ಚೇಂಜಸ್ ನಿಕ್ಲೆಗೆ ಗೊತ್ತಾಗ್ತದೆ. ಬೊಕ್ಕ ಎದೋ ಜನಕ್ಕೆ ಐತೆ ಒಂಜಿ ಮಸ್ತ್ ಸಾಲಡು ಮುರುಕುದುಲ್ಲಿರಾಕೊಂಡು ಅಕ್ಲೆಗ ಆ ಸಾಲಡು ಮಿತ್ತು ಬರ್ರೇನೆ ಅಪ್ಪುಜಿ ಮಸ್ತ್ ಹೊರೆ ಉಂಡು. ಅಂಚಿನಕ್ಲೆಗ್ ಒಂಜಿ ಯಾನೊಂಜಿ ಇನಿ ಒಂಜಿ ಒಂದು ಪಂತೇನು ಎಂಚಿನ ಪನ್ಪಿನಿ ವಾಸ್ತು ಪನೊಂದುಲ್ಲೆ ಅನ್ನು ದಾದ ಪಂಡ ಒಂಜಿ ಒಂದು ಉಂಡತ ಐನು ಒಂದೇನು ಲವಂಗ ಉಂಡತ ಲವಂಗನು ಕರ್ಪೂರದೊಟ್ಟಿಗೆ ಪಾಡ್ದು ದೇಸಿಗೀಡು ಪಾಡ್ದು ದಿಯೋಡು ತಿಪ್ಪಿಲಾಡು ದೇಸಿಗಿ ಉಂಡತ ದೇಸಿಗೀಡು ಪಾಡ್ದು ಇನ್ನೇನು ಪೊತ್ತಲ್ಲಿ ಓಲು ಹನುಮಂಜಿ ಟೆಂಪಲ್ ದಡಿ ಪೋದು ಉಂಡತ ಅವಳು ತಿಪಿಲ ಎಂತೂ ಅವಳು ಉಪ್ಪುಣು ತಿಪಿಲಗು ಐನು ಲವಂಗ ಕರ್ಪೂರ ಪಾಡ್ದು ಮೂಜಿ ಕರ್ಪೂರ ಪಾಡ್ಲಿ ದೇಸಿ ಗೀ ಕೊನಲೆ ಒಂಜಿ ತುಪ್ಪದ ಪ್ಯಾಕೆಟ್ ಕೊನಲೆ ಹನುಮಂಜಿ ಟೆಂಪಲ್ದ ಸ್ಯಾಟರ್ಡೆ ಪೋದು ಅಲ್ಪ ಒಂಜಿ ಪೊತ್ತಲಿ ಪೊತ್ತದು ನಿಖಲ ಒಂಜಿ ಫುಲ್ಲು ಒಂಜಿ ಸಾಲ ಒಂಜಿ ಸಂದಿಲಕ ಆ ಸಾಲದ ಹೊರೆಡ್ದು ಮುಕ್ತಾಯಿಲಕ ಇನ್ನದು ಪೊತ್ತಲಿ ಪೊತ್ತದಾದ ಅವು ಫುಲ್ಲು ಆ್ಯಶ್ ಹಾಪುಂಡು ಆ್ಯಶ್ದೇನು ಅವು ಕಪ್ಪು ಒಂದು ಹಾಪುಂಡು ಆಯ್ತ ಒಂಜಿ ಒಂದೇನು ಎನ್ನ ಫುಲ್ಲು ಒಂದು ಡೆಬಿಟ್ಸ್ ಎನ್ನ ಒಂಜಿ ದಾದ ಪೂರ ಸಾಲ ಮಲ್ದೆ ಅವು ಪೂರ ಸಾಲ ಸಂದಿಲಕ ಮುಲ್ಪೊಂಜಿ ಆ ಒಂಜಿ ಆ್ಯಶ್ದೇನು ನೆಟೆ ಒಂಜಿ ಪ್ರಸಾದ ಪಾಡ್ದು ಎವ್ರಿ ಸ್ಯಾಟರ್ಡೆ ಮಂತ್ಲೆ ತುಲೆ ವರ್ಮ ಸ್ಯಾಟರ್ಡೆ ಮಂತ್ ತುಲೆ ಖಂಡಿತವಾದಲ್ಲ ನಿಕ್ಲೆ 100% ರಿಸಲ್ಟ್ ಬರ್ಪುಂಡು. ಓಕೆ ಸೊ ಅಂಚ ಐಡ್ದಕ ಇತ್ತೆ ಒಂಜಿ ಎಡ್ಡೆ ಒಂಜಿ ಸಾರಿ ತುತ್ತೊಂದು ಪೋಪಿರು ಎಡ್ಡೆ ಒಂಜಿ ಪಿದೈ ಜೋಕುಲು ಒಂಜಿ ಎಡ್ಡೆ ಮಾರ್ಕ್ ಬತ್ತಿರು ಕೆಲದ ಜೋಕುಲು ಎಡ್ಡೆ ಕಲ್ಪನೆಟ್ ಹುಷಾರು ಉಪ್ಪುಜೇರು ದಡ್ಡೆ ರುಪ್ಪೇರು. ಸೊ ನಜರ್ ಅಂದು ಉಪ್ಪುಂಡು ನಜರ್ದಾತು ಮಲ್ಲ ಕೊಟ್ಟ ಓಲೇಜಿಗೆ ಜನಕುಲು ಕಣ್ಣು ಪಾಡ್ನ ಅವೇ ಒಂಜಿ ಮಲ್ಲ ಕೊಟ್ಟ ಎವಿಲೈ ನಜರ್ ಅವು ಪೂರ ಉಂಡತ ನಜರ್ ದೆಪ್ಪುಡಾಂಡ ಐಕ್ ಒಂಜಿ ಕಂಚಿದ ಗ್ಲಾಸ್ಡ್ ನೀರು ಪತ್ತದು ಉಂಡತ ಇಂಚ 7 times ರೊಟೇಟ್ ಮನ್ಪುಲೆ ಆ್ಯಂಟಿ ಕ್ಲಾಕ್ ವೈಸ್ ರೊಟೇಟ್ ಮಂತದ್ದು ಮಿತ್ತರ್ದು ತಿತ್ತು ಮುಟ್ಟ 7 times ಇಂಚ ಮಂತದ್ದು ಒಂದು ಕೈದೆಕು ನಾ ನೀರದ ಸಿಂಕ್ ಉಂಡತ ಅಲ್ಪ ಬುಡ್ಲೆ ಖಂಡಿತವಾದ್ಲ ನಜರ್ ಪೋಪುಂಡು. ನಜರ್ದಾತು ಒಂದು ಓಲೇಜಿ ಕೆಲದ ಕೈಕಾರ್ ಬಚ್ಚುನು ಕೆಲದಕ್ಕೂ ಮನದಲ್ಲಿ ಪಾಪ ದುಮ್ಮನಾನಿ ಎಡ್ಡೆ ಫ್ರೆಶ್ ಅದು ಸಾರಿ ತುತ್ತೊಂದು ಪೋನು ಮನದಲ್ಲಿ ನಕ್ಕೆರಾಪುಜಿ ಅಂಚಿನ ಪೂರ ನಜರ್ ದೂರ ಆಪುಂಡು. ಓಕೆ ಸೊ ಈತೆ ಅನ್ಪಂಡ್ಯಾನು ನನ್ನ ನೆಕ್ಸ್ಟ್ ವೀಕ್ 7 ಚಕ್ರಾಸ್ ಎಂಚ ಅನ್ಬ್ಲಾಕ್ ಮನ್ಪುನು ಎಂಚ ಆಕ್ಟಿವೇಟ್ ಮನ್ಪುನು ಪಂದು ಕೊಪ್ಪೆನು ಕಲ್ಪರ ಅಂಚಿನ ವಿಷಯ ಮಸ್ತ್ ಉಂಡು. ಲಾ ಆಫ್ ಅಟ್ರಾಕ್ಷನ್ ಮಸ್ತ್ ಪಂಡ ಮಸ್ತ್ ಉಂಡು ಅಂಚೆನೆ ವಾಸ್ತು ಶಾಸ್ತ್ರಲುಂಡು ಅಂಚೆನೆ ಮಂತ್ರಾಸ್ ಉಂಡು ಮಸ್ತ್ ಪಂಡ ಕಲ್ಪರೆ ಮಸ್ತ್ ಉಂಡು. ಸೊ ಯಾನ್ ಪನ್ನಡ ಐನ ವಿಷಯದ ಆದಂದು ಪನ್ನಗ ನಿಕ್ಲು ಈ ಒಂಜಿ ವಿಷಯನ ನಿಕ್ಲೆ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲಿ ಐಡ್ದ ಕಾಕ್ಲೆನ್ನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಪನ್ನಿ. ಸೊ ಎಂಕ್ ವ್ಯೂಸ್ ಅಂತೆ ಜಾಸ್ತಿ ಬತ್ತನಾಡ ನನ್ನಲ್ಲ ಎಂಕ್ ಒಂತೆ ಉಲಾಯ್ದು ಉಮೇದು ಜಾಗರಣೆ ಆಪುಂಡು. ಸೊ ಯಾನ್ ನನ್ನಲಾತ ನಿಕ್ಲೇನು ಆಯ್ನಾತ ಖಂಡಿತವಾದ್ಲ ಯಾನ್ ಇಂಚ ಗ್ರೋತ್ ಆಯೆ. ಸೊ ಅವೇ ಟೈಪ್ ಯಾನ್ 100% ಯಾನ್ ನಿಕ್ಲೆಗೆ ಟ್ರಸ್ಟ್ ಕೊಪ್ಪೆ ನಿಕ್ಕುಲ ಎನಲಕ್ಕನೆ ಗ್ರೋತ್ ಆವಡು ಎಂಕ ಅವಳು ಒಂಜಿ ಆಶೆ ಎತೋ ಜನ ಪಾಪ ಬುಲ್ತದು ಫೋನ್ ಕಾಲ್ ಪಾತಿರಂದು ಅಕ್ಕ ಎಂಕುಲು ಮಸ್ತ್ ಸೋತು ಸುಣ್ಣಾದು ಪೋತ. ಸೊ ಎನ್ನೊಂಜಿ ಆಶೆ ನಿಕುಲ ಅಂಚೆನೆ ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಆದುಪ್ಪುಡು ಪ್ರತಿ ಒಂಜಿ ಪೊಣ್ಣುಲು ಒಂಜಿ ಕೈಟ್ ಒಂಜಿ ಕಣ್ಣನಿಗೆ ಡಿಪೆಂಡ್ ಆದುಪಿರಲ್ಲಿ ತನ್ನನೆ ಒಂಜಿ ಕೈಟ್ ಕಾಸಲು ಒಂಜಿ ದದಾಂಡಲು ಒಂಜಿ ಗೋಲ್ಡ ಅವ್ವ ಒಂಜಿ ಮಂತ್ರನ ಅಲ್ಲೆಗ್ಲು ಒಂಜಿ ಸೆಲ್ಫ್ ಇಂಡಿಪೆಂಡೆಂಟ್ ಲೇಡಿ ಪನ್ಪಿನ ಒಂಜಿ ಬಿರುದುಪ್ಪುನು. ಓಕೆ ಕಣ್ಣನಿದ್ದೆತ್ತು ಕೊರ್ಪುನೇ ಇರಲ್ಲ ನಮ್ಮನೆ ಒಂಜಿ ಬೆಂದದು ನಮ್ಮ ಒಂಜಿ ಸೇವಿಂಗ್ಸ್ದ ಕಾಸು ಮನ್ಪುನಾಡ ಐತಾತ ಮಲ್ಲ ಪ್ರೌಡ್ ಫೀಲ್ ಓಲೇಜಿ. ಸೊ ಯಾನು ಎಂಕೆ ಯಾನ ಪ್ರೌಡ್ ಫೀಲ್ ಮನ್ಪು ದಾದಂದು ಪನ್ನಗ ಎಂಕ್ ಪಿತ್ರಾಜಿತ್ತ ಆಸ್ತಿ ಹಿಡ್ದು ದಾಲ ಬೈಜಿ ಅತನಾಡ ಏರ್ಲ ದಾಲ ಕೊರ್ಪುನಂದಲ ದಾಲೆಜ್ಜಿ ಎನ್ನನೇ ಒಂಜಿ ಬಂಗ ಬತ್ತಿನ ಕಾಸು ಯಾನ್ ಗೋಲ್ಡು ಇಲ್ಲು ಅವು ನಮಕ್ ಪಂಡ ಎನ್ನ ಮೇಷರಾಶಿ ಅಶ್ವಿನಿ ನಕ್ಷತ್ರದಕ್ಕಲು ಎದೋ ಜನ ಉಲ್ಲರು ನಿಕ್ಲೆ ಗೊತ್ತುಪ್ಪು ನೀ ಎಂಚಿನ ಪಂಡದು ಅಂಚಿನಕುಲು ಎದುರ್ದಕುಲು ಕೊರ್ಪೇರು ಪಂಡದು ಓಂಬುದು ಕುಲ್ಲು ಜೇರು ಗೊತ್ತಾಂಡ ಅಕುಲು ಒಂಜಿ ಭಯಂಕರ ಒಂಜಿ ಅವು ಪನ್ಪಿರದ ಒಂಜಿ ಸ್ವಾಭಿಮಾನಿ ಎದುರ್ದಕಲ ದಾಲ ಮೂಲು 10 ರೂಪಾಯಿ ಇತ್ತನಲ್ಲ ನಿಂಡ ಕಾಸು ಉಂಡ ತಗೇನ ಎಂಡ ಉಂಡು ಅಂಚ ಪನ್ಪುನ ಸ್ವಭಾವ ಎನ್ನಪುರ ಎಂಡ ಎಜ್ಜಿನಣ್ಣಲ್ಲ ಯಾನ್ ಉಂಡುಂದೆ ಪನ್ಪೆ ಯಾನ್ ಕೊಡಿತಿನ ಉಪ್ಪುಂಚಿ ತಿಂದಲ ಕುಲ್ಯಾನ್ ಎದುರಕುಲು ಕೊರ್ಪೇರು ಪಂಡದು ಓಂಬುದು ಕುಲ್ಲು ಜೆ ಮುರಾಣಿದೊಂಜಿ ಶಾರ್ಟ್ಸ್ ಅದು ಕೇಂದುಪ್ಪರು ಬಕೆಟ್ ಹಿಡಿದು ಬಿರಿಯಾನಿ ತಿನ್ನೋ ಅಭ್ಯಾಸ ನನಗಿಲ್ಲ ಅಂದೆ ರಿಯಲ್ ಅದು ಎನ್ನ ನೇಚರ್ ಅವೇ ಯಾನ ದಾಲ ಉಪ್ಪುಂಚಿಡಾಣ ಲೂನ್ವ್ಯಾನ್ ಆಂಡ ಎನ್ನ ಸ್ವಾಭಿಮಾನ ಬುರ್ದು ಗೊಪ್ಪಿಗೆ. ಸೊ ಅಂಚ ಪ್ರತಿವರೆಗೆ ಒಂಜಿ ಸ್ವಾಭಿಮಾನ ಪಣ್ಣದು ಉಪ್ಪುಡು ನಮ್ಮ ಒಂಜಿ ಬೆಂದದು ತಿಂದು ನಮ್ಮನೆ ಒಂಜಿ ಉನ್ಮಂತದ್ದು ಬಂಗಾರ ಮಂತನಾಡ ಎಸ್
ಎನ್ನನೆ ಒಂಜಿ ಕಾಸುಡು ಯಾನ್ ಬೆಂದದ ಬಂಗಾರ ಮಂತೆ ಒಂಜಿ ಏತು ಪ್ರೌಡ್ ಫೀಲ್ ಆಪುಂಡು. ಸೊ ಎಂಕು ಮಸ್ತ್ ಎನ್ನ ಮಿತ್ತಿ ಆನೆ ಒಂಜಿ ಪ್ರೌಡ್ ಫೀಲ್ ಮನ್ಪೇನು ಕಾಲರ್ಲೆ ಜಿಜಿನ ಕಾಲರ್ ಮಿತ್ತು ಅಂತದ್ದು ಎನ್ನನೆ ಒಂಜಿ ಬೆಂದಿನ ಕಾಸುಡು ಯಾನು ಇತ್ತು ಹಾರ್ಡ್ ವರ್ಕ್ ಮಂತದ್ದು ಎನ್ನನೆ ಒಂಜಿ ಬೆಂದಿನ ಕಾಸುಡು ಯಾನು ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಗೋಲ್ಡ್ ಮಂತೊಂದುಲ್ಲೆ ಅಂಚಿನ ಯಾನು ಇಂಚಿನ ಪೂರ ಸೇವಿಂಗ್ಸ್ ಕಂತೊಂದುಲ್ಲೆ ಅವು ಪ್ರೌಡ್ ಫೀಲ್. ಸೊ ಎನ್ನ ಲಕ್ಕನೆ ನಿಕ್ಲೆಗ್ಲ ಏತೋ ಪ್ರೌಡ್ ಫೀಲ್ ನಿಕ್ಲು ಆವೋಡು. ಸೊ ಪ್ರತಿ ಒಂಜಿ ವಿಷಯಲ ಯಾನ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ಲ ಪಂದು ಕೊಡ್ತೈತೆ ಅವೆಲ್ಲ ಯೂಸ್ ಮನ್ಪುಲಿ. ಸೊ ಐತ ಪಿರವಡು ಪೂರ್ವ ತಯಾರಿಲ್ಲ ಮನ್ಪುಲಿ ನಿಕ್ಲಿಗೆ ಎಂಚಿನ ಅವಡು ಸ್ವಂತ ಉದ್ಯೋಗ ಆವಡ ದಾದ ಮನ್ಪುಡು ಎನ್ನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪ್ಲಸ್ ನಿಕ್ಲ ಒಂಜಿ ಪೂರ್ವ ತಯಾರಿ ಒಂದು ಪೂರ ಸೇರ್ದಾನಕ ನಿಕ್ಲು ಒಂಜಿ ಎಡ್ಡೆ ಒಂಜಿ ರಿಸಲ್ಟ್ ಬರ್ಪುಂಡು. ಸೊ ಐಡ್ದಕ್ಕೆ ಏನು ಪನ್ಪುನು ನಿಕ್ಲಿಗೆ ಆಯ್ನಾತು ಪಾಸಿಟಿವ್ ಆದುಪ್ಲೆ ಸ್ಟ್ರೆಸ್ ದಿ వచ్చి ಕೋಪ ದಿ వచ్చి ಆ್ಯಂಗರ್ ದಿ ದಾಲ ದಿ వచ్చి ಓಕೆ ಅಂಚ ಬಕ್ಕೊಂಜಿ ಅನ್ನೊಂಜಿ ಲಾಸ್ಟ್ ಒಂಜಿ ಎಂಡ್ ಮನ್ಪೆರ ನನಗೊಂಜಿ ಪನ್ಪ್ಯಾನ್ ಒಂಜಿ ಸಮಯ ಸಾಧಕ ಟೈಟಲ್ ಒಂಜಿ ಅನ್ನೊಂಜಿ ಸಬ್ಸ್ಕ್ರೈಬರ್ ಇತ್ತಲು ಅಲೆಗೆ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ ಯೂನಿಯನ್ಸ್ ಪಂಡದಾದ ದಾಲ ನೆತ್ತ ಪೂರ್ವ ವಿಷಯ ಗೊತ್ತಿಜಿ ಎಜುಕೇಟೆಡ್ ಲೇಡಿ ಯಾರು ಮ್ಯಾರೇಜ್ ಆತನು. ಸೊ ಅಲ್ಲಿ ಫಸ್ಟ್ ಎನ್ನ ಒಂದೇಟು ಬರ್ತದು ಎಡ್ಡೆ ಕಮೆಂಟ್ಸ್ ಪನ್ನೊಂದಿತ್ತಲು ಯು ಆರ್ ಮೈ ಬ್ಯಾಕ್ ಬೋನ್, ಯು ಆರ್ ಮೈ ಗಾಡ್ ಫಾದರ್ ಅಂಚ ಇಂಚ ಪೂರ ಪನ್ನೊಂದಿತ್ತಲು ಪಂಡ ಅಲ್ಲಿಗೆ ಯಾನು ಹೆಚ್ಚಿನಕ್ಲಿಗೆ ಎನ್ನ ವಾಟ್ಸಪ್ ನಂಬರ್ ಎನ್ನ ಕುಡುಂಜಿ ನಂಬರ್ ಯಾನು ಏರಿಗ್ಲ ಕೊಟ್ಟುಜೆ ತೇಪಣ್ಣ ಅಲ್ಲಿ ಒಂಜಿ ಅಕ್ಕ ಪಣ್ಣದು ಒಂದು ಪನ್ನಗೆ ಎಂಕ್ ಮೆಗ್ದಿಜ್ಜೇರಿ ಎಂಕ್ ಯಾನ್ ಪಂಡ ಇಂಚ ಪಂಡ ಎಂಕ ಒಂಜಿ ಎಡ್ಡೆ ಒಂಜಿ ಮೋಕೆ ಅವನ ಪನ್ನಗೆ ಎಂಕ್ಲ ಒಂಥರ ಉಳ್ಳಾಯ್ಡು ಉಂದು ಆಪುಂಡು ಗೊತ್ತಾಂಡ. ಸೊ ಯಾನ್ ಅಲ್ಲಿಗೆ ಆಯ್ನಾತು ಒಂದು ಆಯ್ಯ ಕನೆಕ್ಟ್ ಆಯ್ಯ ಗೊತ್ತಾಂಡ. ಸೊ ಯಾನ್ ಅಲ್ಲಿಗೆ ವಾಟ್ಸಪ್ ನಂಬರ್ ಪೂರ ಕೂರಿ ಐಟ್ ಕನೆಕ್ಟ್ ಆಯ್ತು ಐಡ್ದಕ ಯಾನು ಪಂದು ಕೊರ್ಪುನ ಪೂರ ನಾಲೆಜ್ ನಾನು ಕಲ್ತಲ್ಲ ಓಕೆ. ಸೊ ಕಲ್ತದಾದು ಐಡ್ದಕ ಪೂರ ಕಲ್ತದಾದು ಆ 11 ಅಲ್ಲಿ ನಾವು ಏನು ಪಿನ್ ಕಮೆಂಟ್ಲ ಮಲ್ದಿತ್ತೆ ಬೊಡ್ಚಿ ಪುದರ್ ಪೂರ ಏನು ದಾಲ ಪನ್ಪುಜಾನು ಪಿನ್ ಕಮೆಂಟ್ಲ ಮಲ್ದಿತ್ತೆ 11 ಟೆಕ್ನಿಕ್ ಪೂರ ಪಂದು ಕೊಡ್ದಿತ್ತೆ ಐಡ್ದಕ ಡೈಲಿ ಅಲ್ಲ ವಾಟ್ಸಪ್ ಮೆಸೇಜ್ ಒಂಜೊಂಜಿಗೆ ಏನು ಅಕ್ಕ ಹೆಂಗೆ ಫೆದರ್ ತಿಕ್ಕೊಂಡು ಅಕ್ಕ ಇನ್ನು ಹೆಂಗೆ ಇಂಚೆ ತಿಕ್ಕೊಂಡು ಐತ ಅರ್ತದ ಅದೇ ನೆತ್ತರ್ತದೆ ಮಂಡೆ ತಿನ್ನೊಂದಿತ್ತಲ್ಲ ಬಕ್ಕ ಅಲೆಗೆ ಫೀಲ್ ಆಗೊಂದಿತ್ತು ಅಕ್ಕ ಏನಿತ್ತು ಮಂಡೆ ತಿನ್ನೊಂದಿಲ್ಲ ಯಾನು ಏತೇ ಬಿಸಿ ಇತ್ತನಲ್ಲ ಯಾನು ಫ್ರೀ ಉಪ್ಪನಾಗ ಯಾನು ರಿಪ್ಲೈ ಮಂತೊಂದಿತ್ತೆ ಬಕ್ಕ ಓಡಿ ಮುಟ್ಟ ಅಂದು ಪನ್ನಗ ಐಡ್ದಕ್ಕ ಎಂಕೆ ಕಡಪುರೊಂದಿಲ್ಲಲ್ಲ ಅಕ್ಕ ಇರೇಗ ಸೀಕ್ರೆಟ್ ಬಣ್ಣದಾದಂದು ಗೊತ್ತು ನಿಂದು ನಮ್ಮ ಒಂಜಿ ವಿದ್ಯೆ ಗೊತ್ತು ಪನ್ನೆ ಕೂಡ ಇತ್ತು ಸಾರಗಟ್ಲೆ ಜನಕ್ಕೆ ವಿದ್ಯೆ ಕಲ್ಪವನ ಅಂಚ ಇಂಕ ಅವು ಪೂರ ವಿಚಿತ್ರ ಆಪುಂಡು ಜನಕ್ಲೇನ ಸಮಯ ಸಾಧಕ ಅಂತ ಪನ್ಪೆ ಬಕ್ಕ ಮಸ್ತ್ ಸುಳ್ಳು ಪನೊಂದಿತ್ತಲ್ಲ ಇಂಕ ಅವು ವಿಷಯ ಗೊತ್ತಾಂಡು ದಾಯಪಂಡ ಒಂಜಿ ನರಮನಿ ನೋಡತ್ತೆ ಇಂಕ ಜಾಸ್ತಿ ಪೊಡ್ತು ಪೊಡ್ಚಿ ಅಕ್ಲೇನ ಒಂಜಿ ಬಗ್ಗೆ ನೇಚರ್ ಅರ್ಥ ಮಂತನೆ ಬೇಗ ಗೊತ್ತಾಂಡು ಇಂಕ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಂಡತ ಬಕ್ಕ ಅನ್ನ ಒಂಜಿ ಬಿಸಿ ಇತ್ತಲಕ ಮನ್ಪೆರೆ ಸ್ಟಾರ್ಟ್ ಮಂತಲ್ಲ ಹಿಡ್ದ ಒಂಜಿ ಎಂಚಿನ ಒಂಜಿ ಸೋಷಿಯಲ್ ಮೀಡಿಯಾದ ಎಂಡ ಪಂಡಲ್ಲ ಯಾನೊಂಜಿ ಅಲ್ಲ ಎಡ್ಡೆಗೆ ಪನ್ರಪೇನಿ ತುಲ ಒಂದೊಂಜಿ ಸ್ಕ್ಯಾಮ್ ಉಪ್ಪುಂಡು ಒಂದೊಂದು ಮನ್ಪೊಚ್ಚಿ ಪನ್ನೆಗೆ ಅಲ್ಲಿಗೆ ಒಂಥರ ಒಂದು ಅಣ್ಣ ಅಂದ ಐಡ್ದಕ್ಕ ತನ್ನಾತಿಗೆ ಎನ್ನ ಒಂಜಿ ವೀಡಿಯೋಗೆ ಕಮೆಂಟ್ಸ್ ಬರ್ಪುನ ಪೂರ ಸ್ಟಾಪ್ ಮಂತಲ್ಲ ತುಲೆ ಯಾನೊಂಜಿ ಪನ್ಪಿನಿ ಎಂಕುಂಡತ ಎಂಕು ಪೂರಿರ್ಲೆಟ್ಟೆ ಅವಡು ಗೊತ್ತಾಂಡ ಎಂಕು ಗೊತ್ತಿತ್ತಿನ ವಿದ್ಯೆನೆ ಅನ್ ಪೂರಿರ್ಲ ಪ್ರತಿವರಿಗೆ ಪಂದು ಅಂಚ ಪಂಡದು ಒರಿಯನ ಎದುರುದೇನ ಎಡ್ಡೆತನ ನಿಕ್ಲು ದುರುಪಯೋಗ ಮನ್ಪೆರೆ ಬರೋಚಿ ನಾನು ಅವೇನೆ ಪನ್ಪಿನಿ ಆಲ್ತು ಒಂದಿತ್ತಿನ ಅಲೆಗ್ಲ ಗೊತ್ತಾವಡು ಮುಂದೆ ಪನ್ಪಿನಿ ದೇಹಪಂಡ ಒಂಜಿ ಮನುಷ್ಯನ ಒಂಜಿ ಎಡ್ಡೆತನ ದುರುಪಯೋಗ ಮನ್ಪೆರೆ ಬರೋಚಿ ಐಕ್ ಪುದರು ಸಮಯ ಸಾಧಕ ಪಂಡದು ಪೂರ ವಿಷಯ ಗೊತ್ತಿತ್ತದು ಐಡ್ದಕ್ಕೆ ಪೂರ ನಾಲೆಜ್ ಇತ್ತು ಮೊದಲಿಗೆ ಫೇಸ್ಬುಕ್ಡು ಇತ್ತೆ ನಮ್ಮ ಯೂಟ್ಯೂಬ್ಡು ಎಂಚ ನಮಕು ಇತ್ತೆ ಮಾನಿಟೈಸ್ ಅದು ಕಾಸು ಬರ್ಪುಂಡು ಅವೇ ಟೈಪ್ಡ್ ಫೇಸ್ಬುಕ್ಡ್ಲ ಏತು ಜನಕ್ಕೆ ಗೊತ್ತುಂಡು ಏತು ಜನ ಗೊತ್ತುಜಿ ನೆಂಗೆ ಗೊತ್ತುಜಿ ಆಂಡ ಯಾನ್ ಪನ್ಪೆ ಯೂಟ್ಯೂಬ್ಡ್ಲ ನಮಕು ಕಾಸು ಬರ್ಪುಂಡು ಓಕೆ ಮಾನಿಟೈಸ್ ಆಪುಂಡು. ಸೊ ಐತ ನಾಲೆಜ್ ಮೊದಲಿಗೆ ದಾಲ ಗೊತ್ತಿಜನ ಐಡ್ಲ ಯಾನ್ ಪಂದು ಕೊರಿ ಎಂಚ ಅವೇನು ಡ್ಯಾಶ್ಬೋರ್ಡ್ ಪಬ್ಲಿಕ್ ಡ್ಯಾಶ್ಬೋರ್ಡ್ ಎಂಚ ದೀಪಿನಿ ಎಂಚ ಈಚ್ ಆ್ಯಂಡ್ ಎವ್ರಿ ಸ್ಟೆಪ್ಸ್ ಯಾನ್ ಪಂದು ಕೊರಿ ತುಲೆ ಎನ್ನ ನಿಕ್ಲೆ ನೇಚರ್ ಎತೋ ಜನಕ್ಕೆ ತೂತಿ ಪುನಕ್ಲೆ ಗೊತ್ತು ಯಾನ್ ಪ್ರತಿಯೊಂದು ನಾಲೆಜ್ ಇಲ್ಲ ಶೇರ್ ಮನ್ಪೆ ಹೆಂಗೆ ಗೊತ್ತಿತ್ತಿನ. ಸೊ ಯಾನ್ ಪಂದು ಕೊರಿಬೇಕು ಅಲ್ಲಿಗೆ ಗೊತ್ತ ನಾಲೆಜ್ ಇತ್ತೆ ಅಲೆಗ ಆಲೆ ಪೂರ ಬಾರಿ ಒಂಜಿ ನಾಲೆಜ್ ಗೊತ್ತಿತ್ತಲಾಗ ಪೂರೆಗ್ಲ ಪನ್ಪಿನಿ ಇಂಚೆ ಮಾಡ ವಿಷಯ ಪಂಡ್ರೆ ಬರ್ಪು ನಂಚಿನದ ಅದು ಗೊತ್ತುನ ಏರ್ನಲ್ಲಿ ಒಂಜಿ ಎಡ್ಡೆತನನ್ನು ದುರುಪಯೋಗ ಪನ್ಪುಚಿ ಐಕ್ ಟೈಟಲ್ ಪುದರ್ ಸಮಯ ಸಾಧಕ ಪಂಡದು. ಸೊ ಅವು ದಾದ ಗೊತ್ತುನ ನಿಕ್ಲೇನೆ ತಿನ್ಪಿನಿ ಎಂಕ್ಲೇನು ತಿನ್ಪುಜಿ ಎಂಕೊಂಜಿ ನಿಕ್ಲ ಪ್ರೌಡ್ ಫೀಲ್ ಎನ್ನ ದಿಸೆಟ್ ಮೊಲೆಗೆ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ ಅಂದು ಗೊತ್ತುಜಿ ಅಣ್ಣ ಯೂನಿಯನ್ಸ್ ಪಂಡದಾದ ಅಂದು ಗೊತ್ತುಜಿ 11 ಟೆಕ್ನಿಕ್ ಪಂಡದಾದ ಅಂದು ಗೊತ್ತುಜಿ ಬಟರ್ಫ್ಲೈಸ್ ಪಂಡದಾದ ಫೆದರ್ ಪಂಡ ಮೂಲ ಪ್ರತಿದಿನ ಎಂಕ್ ಕ್ವಶನ್ ಪಾಡ್ದು ಕಲ್ತದು ಕೂಡ ಪಿರ ಎಂಕೆಗೇನು ಒಂದು ಹಿರಿಯಗೂ ಗೊತ್ತುನ್ನ ಅಂದು. ಸೊ ಎಂಕ್ ಅಂಚಿನ ಇಷ್ಟ ಐಜಿ ಯಾನಲ್ಲೇನು ಮಾತ ಮೇಟ್ಲ ಇನ್ಸ್ಟಾಗ್ರಾಮ್ಡು ಫೇಸ್ಬುಕ್ಡು ವಾಟ್ಸಪ್ಡು ಪೂರ ಏನು ಬ್ಲಾಕ್ ಮಂತೆ ಇಂಕ ಅಂಚಿನ ಜನಕ್ಕಲು ಬೊಡ್ಚಿ ಪಂಡದು. ಸೊ ಏರ್ನಲ್ಲಿ ಒಂಜಿ ಯಾನು ಪೂರೆಗ್ಲ ಪನ್ಪಿನಿ ಏರ್ನಲ್ಲಿ ಒಂಜಿ ಎಡ್ಡೆತನ ಒಂಜಿ ದುರುಪಯೋಗ ಮನ್ಪುಚ್ಚಿ ಅಕುಲು ನಿಕ್ಲೇನೊಂಜಿ ಬ್ಲೈಂಡ್ ಆದ ನಂಬುದು ನಿಕ್ಲಿಗೆ ಒಂಜಿ ವಿದ್ಯೆ ಕಲ್ಪನಾಗ ಅಕ್ಲಿಗೆ ತಿರ್ಗದು ನಿಮಗೆ ಇದು ಗೊತ್ತುಂಟಾ ಪನ್ಪಿನ ಒಂಜಿ ಕ್ವಶನ್ ಮಾರ್ಕ್ ಕೇನುಚಿ ಓಕೆ. ಸೊ ಈತೆಯನ್ನು ಪನ್ರೆ ಇಷ್ಟಪಡುವೆನು ಓಕೆ ಫ್ರೆಂಡ್ಸ್. ನನ್ನ ಯಾನು ಒಂದು ಇನ್ನು ಫ್ರೈಡೆ ಆಯ್ತಾ
ಆಂಡನು ಸೋಮವಾರಜಿನ ಮಂಗಳವಾರ ಬರ್ಪೇಜಿ ನನ್ನ ಸಂಡೇ ಬರಲೇವ ಎನ್ನ ಬಂದರೆ ಪೂಜಿ ಏಪ ಬಣ್ಣದು. ಓಕೆ ಫ್ರೆಂಡ್ಸ್, ನನ್ನ ನೆಕ್ಸ್ಟ್ ಇದೆ ఇక్కడ ಸೆವೆನ್ ಚಕ್ರ ಬ್ರೇಸ್ಲೆಟ್ದು ಸೆವೆನ್ ಚಕ್ರ ಉಂದೆತ್ತ ಆ್ಯಕ್ಟಿವೇಟ್ ಎಂಚ ಮನ್ಪುನೊಂದು ಪಂದು ಕೊರ್ಪೆ. ಓಕೆ, ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚಿ. ಅಂಚನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದಿರ್ತಲಿ ಅಕ್ಲೆ ಮಾತೆರೆಗಳೆನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೇನ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.